ನಮಸ್ತೆ ವೀಕ್ಷಕರೇ, ಕಮಲ ಬೆಟ್ಟು ಬಟ್ರನ ಮಗಲ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಆ್ಯಂಡ್ ತುಂಬಾ ಖುಷಿ ಕೊಡುತ್ತೆ, ಯಾಕಂದರೆ ತುಳು ಫಿಲ್ಮ್ಸ್ ಅಂದರೆ ಈಗಾಗಲೇ ಎಷ್ಟೋ ಫಿಲ್ಮ್ಸ್ ರಿಲೀಸ್ ಆಗಿದೆ. 100th ಫಿಲ್ಮ್ ಆಯಿತು. ಸೊ ಹಾಗಾಗಿ ಜಾಸ್ತಿ ಫಿಲ್ಮ್ಸ್ ರಿಲೀಸ್ ಆಗ್ತಾನೇ ಇದೆ. ಸೊ ನಾಳೆನೇ ಕಮಲ ಬೆಟ್ಟು ಬಟ್ರನ ಮಗಲ್ ಈ ಫಿಲ್ಮ್ ರಿಲೀಸ್ ಆಗ್ತದೆ. ಸೊ ಇವತ್ತಿನ ಒಂದು ಎಪಿಸೋಡ್ನಲ್ಲಿ ನಮ್ಮ ಫಿಲ್ಮ್ ಟೀಮೇ ಇದೆ. ಸೊ ಫಿಲ್ಮ್ ಟೀಮ್ ಜೊತೆ ನಾವು ಮಾತಾಡಬೇಕಾಗುತ್ತೆ. ಸೊ ಹಾಗಾಗಿ ತುಂಬಾ ಖುಷಿ ಕೊಡುವಂಥ ಒಂದು ಪಾಯಿಂಟ್ ಹೇಳ್ಬೋದು. ಯಾಕಂದರೆ ನಾನು ಫಿಲ್ಮ್ ಇಂಟರ್ವ್ಯೂ ಮಾಡುವಾಗ ನನಗೆ ಜಾಸ್ತಿ ಖುಷಿ ಆಗೋದು. ಯಾಕಂದರೆ ಒಂದು ಮೇನ್ ಪಾಯಿಂಟು ತುಳು ಫಿಲ್ಮ್ ಜಾಸ್ತಿಯಾಗಿ ಡೆವಲಪ್ ಆಗ್ತಾ ಇರಬೇಕು. ಸೊ ಹಾಗಾಗಿ ಒಂದು ರೀಸನ್ಗೋಸ್ಕರ ಆ ಒಂದು ಖುಷಿ. ಸೊ ಜಾಸ್ತಿ ತಡ ಮಾಡೋದು ಬೇಡ, ಅವ್ರ ಜೊತೆ ಮಾತಾಡಬೇಕು. ಆ್ಯಂಡ್ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಸ್ವಲ್ಪ ತುಳುವೇ ಮಾತಾಡಬೇಕು, ಕನ್ನಡ ಸ್ವಲ್ಪ ಕಮ್ಮಿ. ಓಕೆ, ಸೊ ನಮಸ್ತೆ ಎಲ್ರಿಗೂ. ಓಕೆ, ಈ ಒಂದು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ವೀಕ್ಷಕರೇ, ನಮ್ಮ ಪ್ರೊಡ್ಯೂಸರ್ ಇದ್ದಾರೆ, ನಮ್ಮ ಡೈರೆಕ್ಟರ್ ಇದ್ದಾರೆ, ನಮ್ಮ ಆ್ಯಕ್ಟ್ರು ಇದ್ದಾರೆ. ಸೊ ಅದ್ರ ಜೊತೆಗೆ ನಮ್ಮ ಹೀರೋಯಿನ್ ಕೂಡ ಸೇರ್ತಾರೆ. ಈಗ ಅದಕ್ಕಿಂತ ಮುಂಚೆ ನಮ್ಮ ಫಿಲ್ಮ್ ಟೀಮ್ ಜೊತೆ ಮಾತಾಡಬೇಕು. ಏನಂದ್ರೆ ಒಂದು ಸ್ವಲ್ಪ ಜಾಸ್ತಿ ಮಾತಾಡಬೇಕು. ಓಕೆ, ಸೊ ಇನಿ ತುಳುವೆ ಪಾತೆರ್ಗ ಅದೇ. ಓಕೆ, ಸೊ ಸರ್ ಇರ್ನ ಒಂಜಿ ಮೋಹನ ತೆಲಿಕೆ ಜಾಸ್ತಿ ಉಂಡು ಅದನ್ನ ಐಟ್ ಪಾಸಿಟಿವ್ ಪೋತೆ ಒಂಜಿ 2 ವರ್ಷದಿಂಚಿ ಬಂಗ ಬತ್ತಿನ ಒಂಜಿ ಲಾಸ್ಟ್ ಪ್ರತಿಫಲ ಬರ್ಪನ ಟೈಮ್ ಬರ್ತೇನೆ. ಕರೆಕ್ಟ್ ಒಂಜಿ ಎಂಚ ಪಂಡ್ ಬೇರೆ ಒಂಜಿ ಪ್ರೆಗ್ನೆಂಟ್ ಇತ್ತಿನ ಒಂಜಿ ಲಾಸ್ಟ್ ಒಂಜಿ ಡೆಲಿವರಿ ಬತ್ತನಿ ಪಂಡಗ ನಾನು ಬಾರಿ ಖುಷಿ ಕೊರ್ಪುನ. ಆಸ್ ಅ ಪ್ರೊಡ್ಯೂಸರ್ ಇರ್ ಮಸ್ತ್ ಮೈಂಡೆಡ್ ದದನ ಒಂದು ಕನ್ಫ್ಯೂಷನ್ಸ್ ಅವಂದೇ ಇಪ್ಪುಂಡು ಅಂಡಲ್ಲ ಇರ್ನ ಮೌನ ತೆಲ್ಕೊಂಡು ಅವ್ ತೆಲ್ಕೆ ನಲ್ಲ ಮಸ್ತ್ ಉಪ್ಪಡು ಎಲ್ಲ ಹೇಳ್ಬೇಕಾ. ಎಸ್, ಸೊ ಆಶೀರ್ವಾದ. ಓಕೆ, ಸೊ ವೀಕ್ಷಕರ ನಮ್ಮ ಡೈರೆಕ್ಟರ್ ಶರತ್ ಅವರು ಇದ್ದಾರೆ. ಸೊ ಈರೆಗ್ ಲೈವ್ ಕಾರ್ಯಕ್ರಮ ಸ್ವಾಗತ. ಅಂಡ್ ದಾದ ನೀರು ಬಾರಿ ಸೈಲೆಂಟ್ ಉಳ್ಳರಪ್ಪ, ಮೇರ್ ಖುಷಿ ಟು ಎಲ್ಲ ರಿಲೀಸ್ ಅದೇ. ಓಕೆ, ಎಸ್. ಅಂಡ್ ಸರ್ ಇರೆಗ್ಯುಲರ್ ಕಾರ್ಯಕ್ರಮ ಸ್ವಾಗತ. ಸೊ ವೀಕ್ಷಕರ ನೋಡಿರ್ಬೋದು ತುಂಬಾ ಫಿಲ್ಮ್ಸ್ ಅದೇ ಮಸ್ತ್ ವಿಲನ್ ಆಕ್ಟಿಂಗ್ ಪೂರ ಪಂಡ ಇರ್ನ ಫೇಸ್ ತುನೇ ಬಾರಿ ಖುಷಿ. ಓಕೆ, ಡನ್. ಸೊ ಎಂಚಾಂಡ್ ಸರ್ ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಸರ್ ಪನ್ಲೆ? ವಂಡರ್ಫುಲ್ ಎಕ್ಸ್ಪೀರಿಯನ್ಸ್, ಮಸ್ತ್ ಖುಷಿ ಆಂಡಿ. ಓಕೆ, ಪಂಡ ಒಂಜಿ ಹೊಸ ನಿರ್ದೇಶಕ ಅದು. ಓಕೆ, ಮಲಮಲ್ಲ ರಂಗಭೂಮಿದ ಕಲಾವಿದರ್ನೊಟ್ಟು ಒಂಜಿ ಒಟ್ಟು ವರ್ಕ್ ಮಲ್ಪನ ಪಂಡ ಮಸ್ತ್ ಫಸ್ಟ್ ಪೋಡಿಗೆ ಇತ್ತಂಡಿ. ಓಕೆ, ಮಲಮಲ್ಲ ಆಕ್ಟರ್ ನಗಲು ಎಂಚ ವರ್ಕ್ ಮಲ್ಪೊಲಿ. ಓಕೆ ಓಕೆ, ಅಂಡ ಎಗುಲು ಬೊಕ್ಕ ಅಲ್ಪ ಶೂಟಿಂಗ್ ಸ್ಪಾಟ್ ಬತ್ತಿನ ಬೊಕ್ಕ ಗೊತ್ತಾಂಡ ಮಲಮಲ್ಲ ಆಕ್ಟರ್ ಆಕನ ಮಗಲು ಎಂಚ ಆಯರ್ ಬಂದ ಅದ ಗೊತ್ತಾಂಡ. ಓಕೆ ಓಕೆ, ದಯಮಾಡಿ ಮಕ್ಕಳ ಆ ಒಂಜಿ ಆ ಸಿಂಪ್ಲಿಸಿಟಿ ಆ ಒಂಜಿ ಪೂರ ಸೊ ಮಸ್ತ್ ಖುಷಿ. ಓಕೆ, ಅವು ಇರೆಗ್ ಜಾಸ್ತಿ ಓಂಡಲ್ ಒಂಜಿ ಐಡಿಯಾಸ್ ಬತ್ತಂಡ ಅಕಲ್ ಕಂಫರ್ಟಬಲ್ ಆದ ಒಂಜಿ ಪನೋಲಿ. ಓಕೆ, ಕೆಲವರು ಒಂಚೂರು ಇಂಚ ಮಲ್ತನಲ್ಲ ಆಪುಜೋ. ಎಸ್, ಓಕೆ ಸರ್. ಇರೆಗ್ ಒಂಜಿ ಪ್ರಶ್ನೆ, ಒಂಜಿ ತುಳು ಫಿಲ್ಮ್ ಒಂಜಿ ಪ್ರೊಡ್ಯೂಸ್ ಮಲ್ಪುನ ಒಂಚೂರು ಕಷ್ಟ ಅಂತ ಪನ್ಪರಿ ಇತ್ತದ ಕೆಲವು ಪ್ರೊಡ್ಯೂಸರ್ಸ್ ನಕಲು ದಯಪಂಡಾಗ ಮಾರ್ಕೆಟ್ ಕಿಂಜ 13 ಥಿಯೇಟರ್ ಉಪ್ಪುನು. ಸೊ ಐತ ಬಗ್ಗೆ ಇರ್ದಾದ ಪನ್ಪರ ದಯಪಂಡ ತುಳು ಫಿಲ್ಮ್ ಗಿರ ಪ್ರೊಡ್ಯೂಸ್ ಮಲ್ತಾರೆ ಇರೆಗ್ ಒಂಜಿ ದಾದನ ಮೈಂಡ್ ಇಡುಪು ಮಸ್ಸನ ಪನ್ವೇರ ಬೊಡ್ಚಿ ಮಾರ ಅಂಚ ಪನ್ಪರ. ಸೊ ಇರ್ ದಾದ ಪನ್ಪರ ಒಂದು ಖಂಡಿತ ಎಡ್ಡೆ ಕ್ವೆಶ್ಚನ್ ಕಿನಿಯರ್ ತುಳು ಪಂಡ ಇಂಚಿನ ಆತನ್ ಪಂಡ ಇತ್ತೆ ಕಾಂಪಿಟೇಷನ್ ಅಂತ ಆತನ್ ದುಂಬು ವರ್ಷಕ್ಕೆ ಒಂಜಿ ರಡ್ಡ ಪಿಕ್ಚರ್ ಇತ್ತೆ ಒಂಜೇ ವಾರಕ್ಕೂ ರಡ್ಡ ಪಿಕ್ಚರ್ ರಿಲೀಸ್ ಆಯ್ನಲ್ಲ ನಮ್ಮ ಪಕ್ಕ ಇಂದು ತುಳು ಪಿಕ್ಚರ್ ಪಂಡ ಐಕ ಒಂಜಿ ಲಿಮಿಟೇಷನ್ ತುಳು ಪಂಡ ನಮ್ಮ ಒಂಜಿ ದಕ್ಷಿಣ ಕನ್ನಡ ಒಂಜಿ ಉಡುಪಿ ಪಕ್ಕ ಒಂತೆ ಕಾಸರಗೋಡು ಆತೆ ಐಕ ಒಂಜಿ ಈತೆ ಬಜೆಟ್ ಉಂಡು. ಕನ್ನಡ ಅಂಡ ನಮ್ಮ ಆಲ್ ಓವರ್ ಕರ್ನಾಟಕ ನಡಪುಂಡು ಬೊಕ ಇತ್ತೆ ನಮ್ಮ ತುಳುಕು ಒಂಜಿ ಪ್ಲಸ್ ಪಾಯಿಂಟ್ ಎಂಚ ಪಂಡ ಈ ತುಳು ನಿತ್ತೆ ಮಸ್ತ್ ಪಿಕ್ಚರ್ ದುಬೈಡ್ ಕತಾರ್ ಬ್ಯಾರಿನ್ ಇಂಚ ರಿಲೀಸ್ ಮಲ್ತೊಂದುಲ್ಲೆ ಮಸ್ತ್ ಫಿಲಿಮ್ ಅಂಚದ್ ನಮ್ಮ ಇತ್ತಿನ ಗಲ್ಫುಡ್ ಇತ್ತಿನ ಕುಲ್ಲ GCC ಇತ್ತಿನ ಕುಲ್ಲ ಒಂತೆ ಇತ್ತೆ ಮಸ್ತ್ ಜನ ತುಳು ತೂಪೇರ್ ಫ್ರೈಡೆ ಒಂಜಿ ಶೋ 2 ಶೋ ಇಪ್ಪುಂಡು ಇತ್ತೆ ಮುರಾನ್ ಲೈನ್ಕ್ಲ ಒಂಜಿ ಅಲ್ಪ ಶೋ ಮಲ್ತ ಒಂಜಿ 2 ಶೋ ಮೂಜಿ ಶೋ ಫ್ರೈಡೆ ಒಂಜಿ ಸಾಟರ್ಡೆ ಒಂಜಿ ಇಂಚ ಒಂಜಿ 2 ಶೋ ದುಬೈ ಅಬುದಾಬಿ ಶಾರ್ಜಾ ಪಂಡ ಮಲ್ತೊಂದುಲ್ಲೆ ಅವೊಂಜಿ ಪ್ಲಸ್ ಪಾಯಿಂಟ್ ನಮಕ್. ಅವು ಬುಂಡ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಅಂಚೆ ನಮ್ಮ ಐನ್ ಆ ಲೆಂತ್ ತೂದು ನಮ್ಮ ಆ ಬಜೆಟ್ ಹೊಂದಾಣಿಕೆ ಮಲ್ತದ ನಮ್ಮ ಪಿಕ್ಚರ್ ತುಳು ಪಿಕ್ಚರ್ ಒಂಜಿ 10 ಕೋಟಿ ಖರ್ಚು ಮಲ್ಪರೆ ಆಪಿ 5 ಕೋಟಿ ಖರ್ಚು ಮಲ್ಪರೆ ಆಪಿ ಪಂಡ ಐಕೆ ಲಿಮಿಟೇಷನ್ ಅಂಚೆ ಅದು ಆಯ್ತ ಮಪ್ಪನ್ ಪಂಡ ಇತ್ತೆ ಲಾಸ್ಟ್ ಇಯರ್ ಎಂಚಿನ ಅಂದ್ರೆ ಕ್ವಾಲಿಟಿ ಒಂತೆ ನಮ್ಮ ಸತ್ಯವಾದ್ಲ ಒಂಚೂರು ಕ್ವಾಲಿಟಿ ಕಮ್ಮಿ ಪಿಕ್ಚರ್ ಜಾಸ್ತಿ ಬಂದ ಕ್ವಾಂಟಿಟಿ ಜಾಸ್ತಿ ಅಂದ್ರೆ ಕ್ವಾಲಿಟಿ ಕಮ್ಮಿ ಅಂದ್ರೆ ಬೊಕ್ಕ ಖಂಡಿತವಾದ್ಲ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ಒಂಜಿ ಎಡ್ಡೆ ಪಿಕ್ಚರ್ ಬತ್ತನ ತುಳುನಾಡದಕ್ಕೂ ಅವು ಖಂಡಿತ ಅವು ಒಂಜಿ ಸತ್ಯ 100% ಸತ್ಯ. ಎಡ್ಡೆ ಪ್ರಾಡಕ್ಟ್ ಮಸ್ತ್ ನೇತ ಮಸ್ತ್ ಉದಾಹರಣೆ ಉಂಡು. ಎಡ್ಡೆ ಪಿಕ್ಚರ್ ಬೈದು ಐನು ಮಸ್ತ್ 100 ದಿನ ಗಿಡ ಆಗ್ತದೆ 175 ದಿನ ಪೋಯಿನ ಉಂಡು ಎಡ್ಡೆ
ಅಂಚಾದ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ದೀದೊಂಜಿ ಎಡ್ಡೆ ಪಿಕ್ಚರ್ ಅನ್ನು ಕೊರಿಯನ್ ದಾಂಡ 100% ಗೆದ್ದು 100% ಕರೆಕ್ಟ್ ಯಾನ ಅವೇ ಪ್ರಶ್ನೆ ಇರಕ್ಕೆ ನಿಧಾನಗ ಪ್ರೊಡ್ಯೂಸರ್ ಆಯ್ನಾಗಲೇ ಒಂಜಿ ಟೆನ್ಷನ್ ಜಾಸ್ತಿ ಆಕ್ಟರ್ಸ್ ನಾಗಲೇ ಒಂಜಿ ಟೆನ್ಷನ್ ಬಟ್ ಐಡ್ದು ಜಾಸ್ತಿ ನಮ್ಮ ಪ್ರೊಡ್ಯೂಸರ್ ನಾಗಲೇ ಮಾತಾಡ ಜಾಸ್ತಿ ಎಸ್ ಓಕೆ ಸರ್ ಎರಡ ಒಂಜಿ ಪ್ರಶ್ನೆ ಇರೋ ಮಸ್ತ್ ಫಿಲ್ಮ್ ವಿಲನ್ ಆಕ್ಟ್ ಪೂರ ಮಲ್ದಾರು ಸೊ ಈ ಒಂಜಿ ಫಿಲ್ಮ್ ಇರ್ನ ರೋಲ್ ಎಂಚ ಉಂಡು ಈ ಸಿನಿಮಾಡು ಯಾನು ಇತ್ತು ಮಾತ್ರ ಸಿನಿಮಾಡು ಆಕ್ಟ್ ಮಾಡ್ತಾರ ಈ ಸಿನಿಮಾಡಿಗೆ ಒಂಜಿ ಡಿಫರೆಂಟ್ ರೋಲ್ಗೂ ಡೈರೆಕ್ಟರ್ ಕೊಡ್ತಾರೆ ಅನ್ನದು ಒಂಜಿ ಪ್ರಮುಖವಾಯಿನ ಒಂಜಿ ಇನ್ಸ್ಪೆಕ್ಟರ್ನ ಪಾತ್ರ ನಾನು ಈ ಸಿನಿಮಾದ ಮುಖಾಂತರ ಮಾಡ್ತೆ ಅನ್ನದು ಲೇಪಂಡ ಅಭಿನಯಕ್ಕೆ ಎಡ್ಡೆ ಅವಕಾಶ ಇತ್ತು ಈ ಸಿನಿಮಾಡು ಮಸ್ತ್ ಅಭಿನಯನು ಡೈರೆಕ್ಟರ್ ಎಂಕ್ಲ ದೆಪ್ಪತ್ತಿರು ಲೇಪಂಡ ಎಂಕ್ಲ ನಮಗೂ ಅನುಭವ ಉಪ್ಪು ನಾವು ಬೇತೆ ವಿಷಯ ನನ್ನೆಲ್ಲ ಕಲ್ಪೆರ ಉಂಡು ಬಂದ್ಬಿಟ್ಟೇನು ಈ ಸಿನಿಮಾದ ಮುಖಾಂತರ ಏನು ಕಲ್ತೊಂಡೆ ಲೇಪಂಡ ಒಂದು ಡೈರೆಕ್ಟರ್ ಕಾರಣ ಕೆಲವು ಅನುಭವ ನಮ್ಮಡ ಪಂಡಾಗ ನಮಗೂ ದಾಳ ತೆರೀದಿಜಿ ಅಂಚಿನ ಕೆಲವು ಅನುಭವಗಳನ್ನು ಏನು ಕಂಬಳ ಬಿಟ್ಟು ಬಟ್ಟನ ಮಗಲ್ ಸಿನಿಮಾದ ಮುಖಾಂತರ ಕಲ್ತೊಂಡೆ ಬೊಕ ಅಲ್ಪದ ನಮ್ಮ ವಾತಾವರಣ ಬಾರಿ ಎಡ್ಡೆ ಇತ್ತು ಮಸ್ತ್ ಪೂರ ಕಲಾವಿದರನ್ನ ಒಡನಾಟ ಆ ಕಲಾವಿದರನ ಟೀಮ್ ವರ್ಕ್ ಎಂಕನ ಬಾರಿ ಖುಷಿಗೋರ್ನ ಈ ಸಿನಿಮಾ ತಂಡ ಹೆಂಗೆ ಮಸ್ತ್ ಖುಷಿಗೋರ್ನ ತಂಡ ಸೊ ಇರ್ನ ಎದುರದ ಆಕ್ಟರ್ ಒಂಚೂರು ಪೋಡಿ ವರ ಅಂದ ತೇರ್ನ ಟ್ಯಾಕ್ ಮಾಡ್ಕೊಂಡಾಗ ವಾಯ್ಸ್ ಇಡೆ ಬಂದಾಗ ದೇವದ ನಮ್ಮ ಹುಟ್ಟು ಗುಣನೇ ಆ ವಾಯ್ಸ್ ಓಕೆ ಕೆಲವೊಂದು ಪಾಸಿಟಿವ್ ವಿಲನ್ ಬಂದಾಗ ಮಕ್ಕಳು ಅಂತೆ ಬಡಿ ಆಯ್ಕೆ ಬನ್ನಿ ಓಕೆ ಎದುರ್ದು ಆರ್ಟಿಸ್ಟ್ ಹಿಡಿದಿಲ್ಲ ನಮ್ಮ ಡೈರೆಕ್ಟರ್ ಪೋಡ್ದೇರ ಎಂಚದಲ್ಲಿ ಡೈರೆಕ್ಟರ್ ಕೆಲವು ಸರಿ ಆತಜಿ ಬಂತೀರಿ ಅದೇ ಸರಿ ಆತಜಿ ಸರಿ ಮಲ್ಪೋಡು ಬಂತು ನಮ್ಮನ್ನ ಪೋಡಿಜಿ ನಮ್ಮನೆ ಪೋಡಿ ಆಯ್ತಾ అయితే ನಮ್ಮ ಈ ಫಿಲ್ಮ್ ವಿಲನ್ ಹೀರೋಲ ಪೂರ ಎಂಗ್ಲಿ ಪಂಡ ದಯಪಂಡ ಆರು ಪಂಡಕ್ಕೆ ಎಂಗ್ಲಿ ನಡಪಡ ಅದೇ ಕರೆಕ್ಟ್ ಓಕೆ ಸರ್ ಎರಡ ಒಂಜಿ ಪ್ರಶ್ನೆ ಈ ಕಂಬಳ ಬೆಟ್ಟು ಭಟ್ರನ ಮಗಲ್ ತ್ಯಾಗ್ ಪಂಡ ಒಂಜಿ ಐಡಿಯಾ ಎಂಚ ಬತ್ತಿನಿ ರೇಗೆ ಭಟ್ರನ ಮಗಲೇ ದೇ ಬೋಡಿತ್ತನೆ ಅವೇ ಅಂಚ ಅನ್ಪನ ಮಸ್ತ್ ಜನ ಈ ಕ್ವೆಶ್ಚನ್ ಗೆಂಡೆ ಕರೆಕ್ಟ್ ತುಲೆ ನಮ್ಮದ ತುಳುನಾಡು ಒಂಜಿ ನಮ್ಮ ತುಳು ಸಂಸ್ಕೃತಿನ ಬಿಂಬಿಸಾನಾಗ ನಮ್ಮ ತುಳುನಾಡದ ಒಂಜಿ ಶ್ರೇಷ್ಠ ಸಮುದಾಯ ಪಂಡ ಬ್ರಾಹ್ಮಣ ಸಮುದಾಯ ಕರೆಕ್ಟ್ ತುಳುನಾಡಿ ಪ್ರತಿಯೊಂಜಿ ಕಾರ್ಯಕ್ರಮ ನಾಗಮಂಡಲ ಅವಡೆ ನಮ್ಮ ಒಂಜಿ ಒವ್ವೇ ಒಂಜಿ ಪೂಜಾ ಕಾರ್ಯಕ್ರಮ ಎಂಚಿನಲ ಅವಡೆ ಐವನ್ ನಡಪಾದು ಗೊರ್ಪಿನಕುಲು ನಮ್ಮ ಬ್ರಾಹ್ಮಣ ಸಮಾಜದ ಸೊ ನಮ್ಮ ಈ ಕತೆ ಬಂದಾಗ ನೆತ್ತ ಮೇನ್ ಸೆಂಟರ್ ಡಿಪುನ್ ಇಡೀ ಊರದ ಒಂಜಿ ಮೇನ್ ಮಲ್ಲ ಜನ ಭಟ್ರು ಬಂದು ಎಂಕುಲು ಕತೆ ಬಿಂಬಿತ ಮಲ್ದ ಭಟ್ರು ಎಪ್ಪಾಡು ಬಂದು ಅಂದ ಸಮಾಜದ ಒಂಜಿ ಹಿರಿಯ ವ್ಯಕ್ತಿ ಓಕೆ ಸೊ ಆರ್ನ ಇಲ್ಲ ಡಾಪಿನ ಒಂಜಿ ಘಟನೆ ಪನ್ಪಿನ ಒಂಜಿ ಸೊ ಅಂಚ ಆರ್ನ ಮಗಲ್ನ ವಿಷಯ ಡಾಪಿನ ಅಂಚಿನ ಘಟನೆ ಸೊ ಘಟನೆ 100% ಪಾಸಿಟಿವ್ ಒಂಜಿ ಘಟನೆವು ಸೊ ಐಟ್ ಎರೆಗ್ಲ ಒವ್ವೇ ಒಂಜಿ ಜಾತಿ ಧರ್ಮಗ್ಲ ಒಂಜಿ ಬೇಜಾರಾಪಿನ ಸಂಗತಿ ಅವಮಾನ ಮಲ್ಪನಂಚಿನ ಒಂಜಿ ಅವೆನ್ ತೂದಾಗಲೇ ಖುಷಿ ಆಪಣೆ ಹೊರತು ಬೇಜಾರಾಪುಜಿ ಕೆಲವರಿಗೆ ಬಾರಿ ಯೋಚನೆ ಅವನು ಭಟ್ರನ ಮಗಲ್ ಬಂದಾಗ ಕೆಲವೊಂಜಿ ಒಂದಕ್ಕೆ ಅವಮಾನ ಮಲ್ಪೇರ ಆಟೋಮೆಟಿಕ್ ಸ್ವಾಭಾವಿಕ ಅದು ಬರ್ಪುಂಡ ನಾವು ಅಪ್ಪನವೇ ನಮ್ಮ ಊರ್ದಕುಲೆ ಅದು ನಮ್ಮಗಲೇ ನಮ್ಮ ಡೌನ್ ಮಲ್ಪರೆಗೆ ಆಪುಜಿ ನಮ್ಮ ಊರ್ದಕುಲೆ ಅದು ನಮ್ಮ ಊರ್ದ ಸಮುದಾಯ ನಮ್ಮ ಊರ್ದ ಸಂಸ್ಕೃತಿನ ಎಂಟೈರ್ ಕರ್ನಾಟಕ ತೊಜೆಪೋಡ್ ಬಂಪಿನ ಒಂಜಿ ಉದ್ದೇಶಡಿ ಸಿನಿಮಾ ಕರೆಕ್ಟ್ ಸರ್ ಯಾನು ಟ್ರೇಲರ್ ಪೂರ ತೂಯೆ ಎಂಕ್ ಫೀಲ್ ಆಯ್ನ ಒಂಜಿ ಪ್ರಶ್ನೆ ಅದ ಪನ್ನಾಗ ಈ ಮಲಯಾಳಂ ಫಿಲ್ಮ್ ಪೂರ ಕಂಟಿನ್ಯೂಸ್ ಶಾರ್ಟ್ಸ್ ಪೂರ ಪುಡು ಸೊ ಆ ಟೈಪ್ ದ ಶಾರ್ಟ್ಸ್ ಬೇರೆ ಉಂಡ ನಿಗಲ್ನ ಫಿಲ್ಮ್ ಪಂಡ ಒಂಜಿ ಕಂಟಿನ್ಯೂ ಶಾರ್ಟ್ಸ್ ಪೂರ ಪೋಂದೆ ಪುಡು ಅಂಚಿನ ಕೆಲವು ಪೂರ ಉಂಡೆ ಅಂಚಿನ ಶಾರ್ಟ್ಸ್ ಟ್ರೈ ಮಸ್ತ್ ಬರ್ಚಿ ದಾಪಂಡ ಎಲ್ಲ ರಿಲೀಸ್ ಆಯ್ತು ಅಂಚ ಎಲ್ಲ ತೂವಾಡ್ ಜನಗಳು ಅದೇ ಕೆಲವು ಹೊಸ ನಮ್ಮದು ಒಂಜಿ ಟ್ರೈ ಮಾಡ್ತದೆ ಎಲ್ಲ ಗೊತ್ತಾಗ್ತದೆ ಅದೇ ಓಕೆ ಸೊ ವೀಕ್ಷಕರೇ ನಾಳೆ ರಿಲೀಸು ಇದೊಂದು ಫಿಲ್ಮ್ ಸೊ ಹಾಗಾಗಿ ಕಂಪ್ಲೀಟ್ ಡೀಟೇಲ್ ಅನ್ನ ಹೇಳಲಿಕ್ಕೆ ಆಗ್ತಾ ಇಲ್ಲ ಓಕೆ ಎಸ್ ಸೊ ಎಂಕ್ ಒಂಜಿ ಟ್ರೇಲರ್ ತೂಡವ ಎಂಕ್ ಮನಸ ಒಂದು ಚೂರು ಓಕೆ ನಿಗಲ ಪರ್ಮಿಷನ್ ಇಂದ 100% ಎಸ್ ಸೊ ವೀಕ್ಷಕರೇ ಒಂದು ಟ್ರೇಲರ್ ನೋಡ್ಕೊಂಡು ಬರೋಣ ಪ್ಲೀಸ್ ಈ ಸರ್ತಿ ಮಾತ್ರ ಆ ಕಂಬಳ ಬೆಟ್ಟದ ಪೂರ್ವ ವಿಷಯ ಹೆಂಗೆ ನೋಡು ಹುರಿಯರು ಒಂಜಿ ನಮ್ಮನೆ ಪಾತ್ರ ಅಂದಿಲ್ಲ ಓ ಸತ್ಯ ಅಂದೇ ಗೊತ್ತಾ ಒಂದಿಜ್ಜಿ ಒಂದು ನಮ್ಮ ಕಮಲೊಟ್ಟು ಮೇರಿ ಎಂಕಲ್ನ ಭಟ್ರು ಮೇರಿ ಎಂಕಲೆ ಮಾತ್ರ ಅತ್ತು ಇಡೀ ಊರಿಗೆ ಒಂಜಿ ದೇವರಿದ್ದ ಲೆಕ್ಕ ಒಂದು ಮಗಲ್ ಗಾಯತ್ರಿ ಮೋಲ್ ಇಲ್ಲು ಪಿದಾಡಿಯೋಲ್ ಪಂದಾಂಡ ಎಂಕುಲ್ ಅಲೆಗೂ ಬಾಡಿ ಗಾರ್ಡ್ಸ್ ಕಮಲೊಟ್ಟುಡು ಎಂಕಲ್ನ ಮಾತ್ರ ಗಮ್ಮತೆ ಬೇದ ಎಂಕಲ್ನ ಸುಂದರ್ ಮಾಸ್ಟರ್ ಸ್ಟ್ರಿಕ್ಟ್ ಪಂಡ ಮೆರಡ ಕಲ್ಪೋಟ್ ಭಟ್ರೆಗೆ ಪೊಲಿಟಿಕಲ್ ಪವರ್ ಲ ಸ್ಟ್ರಾಂಗ್ ಐತೆ ಪುಂಜೋದೆ ಬುಲಿ ಪುಲು ಆ ಪುಂಜನ ಕಣ್ಣ ತೀರ್ಪು
ಪೋದಾ ದಾದಾಲ್ ಪೆರಾಪು ಒಳ್ಬಂಜು ಪೊಂಜು ಪೋದಾಂಡ್ ಪೂರ ಎಡ್ಡೆತ್ತನು ಆಂಡ ಆ ಒಂಜಿ ಘಟನೆ ಮಾತ್ರ ಇಡೀ ಕಮ್ಲೊಟ್ಟುನೆ ಅಡಿಮೇಲ್ ಮಲ್ತನು. ಕಮ್ಮುಲ ಬೆಟ್ಟುಡಿ ಇಡೀ ಮಾಬಾರ್ ಮಾಸ್ಟರ್ ಮಗಲೇನು ಒಂಜಿ ಕಲ್ವಾ ಕೊರ್ಪೊನಿಗೆ ಪನ್ಪುನ ಪುತರ್ನ ಕರತಾರ ತಯಾರಿಕಲು అహమాత మల్ల విషయ అక్కడ బరొందు లేరు ನಿನ್ನ ಮಗೆ ಸತಿಶ ಜಗ್ಗೆ ಕುಡೋರಿ ಮಾತೆಲ್ಲ ಬಿಡ್ತು. ಓಕೆ ಸರ್, ಸೂಪರ್ ಟ್ರೈಲರ್ ಯಾನು ಎಕ್ಕಡ್ ಪನ್ಲೇಕನೆ ಐಟ್ ದಾದನ ಒಂಜಿ ಅಂಶ ಉಂಡು ಬಟ್ ಅವು ಏನ ಬಂದು ಎಲ್ಲ ರಿಲೀಸ್ ಓಕೆ ಎಸ್ ಓಕೆ ಸಸ್ಪೆನ್ಸ್ ಅದೇ ಇತ್ತ ಪಂಡ ಆಯ್ತ ಇಂಟ್ರೆಸ್ಟ್ ಪೋಪ್ ಕರೆಕ್ಟ್ ಓಕೆ. ಸೊ ಎದ್ದಿಂತ ಶೂಟಿಂಗ್ ಸರ್? ಸರ್ ಶೂಟಿಂಗ್ ಪಂಡ ನಮ್ಮ ಒಂಜಿ ನಾರ್ಮಲ್ ಫಿಲ್ಮ್ ಒಂಚೂರು ಡಿಫ್ರೆಂಟ್ ಆತಂತ. ಯಾಕಂದ್ರೆ 67 ದಿನ ಶೂಟಿಂಗ್ ಆಯ್ತು. 67 ದಿನ ಒಂದು 65-67 ಆತುಂಟು. ಯಾಕಂದ್ರೆ ಪಂಡ ಒಂದು ಕನ್ನಡ ಬಗ್ಗೆ ತುಳು ರೆಡ್ ಶೂಟ್ ಮಾಡ್ತಾರೆ. ಓಹೋ ಇತ ರೆಡ್ ಲ್ಯಾಂಗ್ವೇಜ್ ಕನ್ನಡ ಎಂಕುಲು ಒಂಜಿ 2 ತಿಂಗಳು ಬುಡ್ದು ರಿಲೀಸ್ ಮಾಡ್ತದಲ್ಲ. ತುಳು ಎಲ್ಲ ರಿಲೀಸ್ ಕನ್ನಡ ಆಫ್ಟರ್ 2 months. ಕನ್ನಡ ಆಲ್ಮೋಸ್ಟ್ 75% ವರ್ಕ್ ಡನ್ ಆತ್. ಓಕೆ ಓಕೆ ಕಂಪ್ಲೀಟ್ ಆತ್. ಸೂಪರ್. ಬಟ್ ಒಂದು ಇನ್ಫಾರ್ಮೇಶನ್ ತೋರ್ತಿ ಒಲ್ಲ ಲೀಕ್ ಆದಿದೆ ಕನ್ನಡ. ಓಕೆ ಓಕೆ 100%. ಅವು ಮೇ ಬಿ ಕನ್ನಡ ಬತ್ತನೆ ಓಕೆ. ಸೊ ಒಂಜೇ ಲ್ಯಾಂಗ್ವೇಜ್ ಸೀಮಿತ ಅದು ಪರವಲ್ಲಿ. ಸೊ ಕೆಲವರು ಎಂಕುಲ್ ಪಂಡ ಐನ್ ದೀತ್ ಮಲ್ತನ ಪಿಕ್ಚರ್ ಏನು ಕನ್ನಡ ಬೊಕ ತುಳು ಒಟ್ಟಿಗೆ ಆ ಲೆವೆಲ್ ಮಲ್ತನ ಖಾಲಿ ಕನ್ನಡ ಮಾತು ತುಳು ಮಾತು. ಎಸ್ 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 ಓಕೆ. ಅಂಡ್ ಈರ್ ಫಿಲ್ಮ್ ಶೂಟಿಂಗ್ ಟೈಮ್ ಈರ್ ಬರೋಂದಿತ್ತಾರ ಸ್ಪಾಟ್ ಅಂದ್ ಯಾನ್ ಪಂಡ ಗಲ್ಪೊಡಿಪ್ಪನಿ ಯಾನ್ ತಿಂಗಳಕ್ಕೂ 2-3 ಸರ್ತಿ ಬತ್ತದ ಶೂಟಿಂಗ್ ಆನಾಗ ಬತ್ತು ಪೋಂದಿತ್ತು ಬೊಕ ಡೈಲಿ ರಿಪೋರ್ಟ್ಸ್ ಕೊಂದಿತ್ತು. ಎಂಕಲ ಒಂಜಿ ಪ್ರೊಡಕ್ಷನ್ ಮ್ಯಾನೇಜರ್ ಇತ್ತು ಅರಿನಿ ಬೈಜರ್ ಕಾರಣಂದ ಪ್ರಕಾಶ್ ಗಟ್ಟಿ ಬಂದದ್ದು ಅಂಚ ಎಡ್ಡ ಕೋಆರ್ಡಿನೇಷನ್ ಅವೊಂದಿತ್ತು. ಓಕೆ. ಯಾ ಮೆರಡೊಂದು ಪ್ರಶ್ನೆ ಕೇಳ್ನೆ ಓಕೆ ಸರ್. ಎರಡೊಂದು ಪ್ರಶ್ನೆ ನಮ್ಮ ಪ್ರೊಡ್ಯೂಸರ್ ಸರ್ ಎಂಚ ಸಪೋರ್ಟ್ ಮಾಡ್ತಾರೆ ರೀ ದೇ ಬಣ್ಣಾಗ ಆಸ್ ಅ ಡೈರೆಕ್ಟರ್ ಓಕೆ ಎಂಕ್ ಇಂಚಿನ ಶಾರ್ಟ್ಸ್ ಬೋರ್ಡ್ ಬಂದಾಗ ಒಂಜಿ ಮೈಂಡ್ ಇಡೋ ಪ್ರೊಡ್ಯೂಸರ್ನ ಓಕೆ ಮೇರೆ ಎಂಚ ಆಯ್ತಾ ಕಾಸು ಪಾಡ ಈ ರೇಂಜ್ ಈ ಬೇರೆ ದೊಡ್ಡ ಬನ್ಲೆ ದಯಗನ್ ಪನೋಡೆ ಅಪ್ಪ ದಯಗನ್ ಪಂಡ ಪ್ರತಿಯೊರಿ ಒಂಜಿ ಪ್ರೊಡ್ಯೂಸರ್ ಎಂಕ್ ಒಂಜಿ ಫಿಲ್ಮ್ ಪ್ರೊಡ್ಯೂಸ್ ಮಲ್ಪೋಡು ಒಂದು ಪನಿ ಬೆಟ್ಟಿಗೆ ಅಕಲು ಇನ್ವೆಸ್ಟ್ಮೆಂಟ್ ತೂಪೇರ ಆಯ್ತಾ ಮೆತ್ ಪ್ರಾಫಿಟ್ ತೂಪೇರ ಯಾನನ್ ಪಾಂಡೆ ಎತ್ತು ಪ್ರಾಫಿಟ್ ಬರು ಬಂದು. ಸೊ ಎನ್ನ ಪ್ರಕಾರ ಶ್ರೀಯುತ ರೊನಾಲ್ಡ್ ಸರ್ ಮೇರೆಗೆ ಪ್ರಾಫಿಟ್ ದ ಮಂಡ್ಯದಿದ್ದು ಸಿನಿಮಾ ಮಲ್ದಿನ ಹತ್ತೆ ದಯಗನ್ ಪಂಡ ಪ್ರಾಫಿಟ್ ದ ಮಂಡ್ಯದಿದ್ದು ಸಿನಿಮಾ ಮಲ್ಪನಂಡ ಒಂಜಿ ಆಲ್ರೆಡಿ ಮಲ್ಲ ಒಂಜಿ ಡೈರೆಕ್ಟರ್ ಬಸ್ದ ಮಲ್ಲ ಒಂಜಿ ಸ್ಟಾರ್ ಕಾಸ್ಟ್ ಬಸ್ದ ಎಂಚ ಕರೆಕ್ಟ್. ಸೊ ಆರ್ನ ಒಂಜಿ ಆಸೆ ಉಂಡು ಒಂಜಿ ತುಳು ಫಿಲ್ಮ್ ಮಲ್ಪೋಡು ಒಂಜಿ ಹೊಸ ಟೀಮ್ ದೊಟ್ಟು ಒಂಜಿ ಹೊಸ ಸಬ್ಜೆಕ್ಟೆಡ್ ಡಿಫ್ರೆಂಟ್ ಫ್ಲೇವರ್ಡ್ ತುಳು ಫಿಲ್ಮ್ ಮಲ್ಪೋಡು ಐಟ್ ಎಡ್ಡ ಸಿನಿಮಾ ಮಲ್ತು ಕೊರ್ಕ ಒಂದಿನ ಒಂಜಿ ಆರ್ನ ಒಂಜಿ ಆಸೆ. ಸೊ ಎಂಕು ಲೈಕ್ ಅಪ್ರೋಚ್ ಆಯ ಐಕ ಅರೆ ಖುಷಿ ಆಂಡ್ ನೆಕ್ಸ್ಟ್ ಎಂಕುಲಿತ ಡೈರೆಕ್ಟ್ ಮೂಲ ಬತ್ತುಕುಲ್ದ ಮಧ್ಯೊಡೆ ಎಂಕಲೆ ಒಲ್ಪಲ ಅರ್ನ ಪ್ರಾಬ್ಲಮ್ ದಾಲತ್ ಓಕೆ ಓ ಎಂಚ ಸೊ ವಿದೌಟ್ ಎನಿ ಪ್ರಾಬ್ಲಮ್ ದಾಲತ್ ಅದೇ. ಸೊ ಅವು ಬೋರ್ಡ್ ಎಂಕಲೆಗೆ ದ ಬನ್ನಗ ಕೆಲವರು ಈರ್ ಪನ್ಲೆಕನೆ ಪ್ರಾಫಿಟ್ ಉಪ್ಪಂದು ಓಲ ಆಪುಜಿ 100%. ಬಟ್ ಆಂಡಲ ಒಂಜಿ ತುಳು ಭಾಷೆದ ಮಿತ್ತು ಪ್ರೀತಿ ಇತ್ತು ಹಿಡಿದು ಈರ್ ಒಂಜಿ ಫಿಲ್ಮ್ ಮಲ್ಪರ ತಯಾರಾತಾರೆ. ಓಕೆ ಡನ್. ಎಲ್ಲ ರಿಲೀಸ್ ಆಪಿನ ಒಂಜಿ ವಿಷಯ ಆ್ಯಂಡ್ 100% ಸಕ್ಸಸ್ ಆವಡ್ ನಿಕಲ್ ಒಂಜಿ ಫಿಲ್ಮ್ ದ ಬನ್ನಗ ತುಳು ಫಿಲ್ಮ್ಸ್ ಆಲ್ಮೋಸ್ಟ್ ತಿಂಗಳು ಒಂಜೊಂಜಿ ಫಿಲ್ಮ್ ರಿಲೀಸ್ ಆവുന്നു ಜನಕ್ಲೆಗ್ ಓ ಫಿಲ್ಮ್ ತೂಪಿನ ಪಂಡಲ ತಿಂಗಳು ರೆಡ್ ರಿಲೀಸ್ ರಿಲೀಸ್ ಜನಕುಲ್ಡ ಚಾಯ್ಸ್ ಉಂಡಿತ್ತು. ಕರೆಕ್ಟ್ ಓ ತೂಪಿನ ಅಕ್ಲ ಕೈಟ್ ಚಾಯ್ಸ್ ಉಂಡಿತ್ತು. ತುಂಬಾಂಡ ಚಾಯ್ಸ್ ಇಜ್ಜಾನ್ ಒಂಜಿ ಫಿಲ್ಮ್ ಬರ್ಪುನಿಗೆ ಒಂಜಿ ಗಡ್ಡ ಒಂಜಿ ವರ್ಷ ವರ ಕಾಪೋಡು ಒಂಜಿ ವರ್ಷ ಆಜಿ ತಿಂಗಳು ಕಾಪೋಡು ಅಪ್ಪ ಜನಕುಲೆ ಕೊಂಚ ಇಂಟ್ರೆಸ್ಟ್ ಇಪ್ಪನ ಪೊತ್ತು ಒಂದಿತ್ತೆ ಚಾಯ್ಸ್ ಇಜ್ಜಾನ್ ಒಂಜಿ ತುಳು ಪಿಕ್ಚರ್ ಇತ್ತೆಂಚ ತೀರೆ ಅವು ಬರ್ಚಿನ ಇನ್ನು ಬರ್ಚಿನ ಅವು ಕರೆಕ್ಟ್. ಓಕೆ ಸರ್ ಎರಡ ಈ ಶೂಟಿಂಗ್ ಟೈಮ್ ಫಾರ್ ಎಕ್ಸಾಂಪಲ್ ಒಂಚೂರು ಅಂಚಿಂಚಿ ಆನಾಗ ಪಂಡ ಆಕ್ಟ್ ಸರಿ ಬತ್ತಿಜಿಂದ ಇರ ಒಂಜಿ ಏತ್ ಟೇಕ್ ಮುಟ್ಟ ಪೋತುಂಡಿತ್ತು ಒಂಜಿ ಶಾರ್ಟ್ ಆ್ಯಕ್ಚುಲಿ ಈ ಸಿನಿಮಾಡನ್ನ
ఇక జాస్తి పొజ్జి ఓకే ನಿಜವಾದ ನಮಕಂಡ ಕೌಂಟಿಗೆ ಪೂಜಿ ಡೈರೆಕ್ಟರ್ ಈ ಕಲಾವಿದ ಈತ ದೆತ್ತದ ಖಂಡಿತ ಕೌಂಟಿಂಗ್ ಅಂದ ಎರಡು ಪೋದು ಎಸ್ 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 ಅವು ಬೋಡೆ ಒಂಜಿ ಫಿಲ್ಮ್ ಬಂದಾಗ ಐಂಟೆ ಗೆತ್ತನಲು ಅಂದ ವಿಷಯ ಇಂಜಿನಂడి ರಡ್ ನಮಕು ಖುಷಿ ನಮಗ ಅಂದು ಆದ ಪೂಂದು ಎನ್ನು ಇತ್ತಿಲ್ಲ ನಮ್ಮ ಡೈರೆಕ್ಟರ್ಗೆ ಸರಿ ಅಜ್ಜಿ ಅದು ಇಂಚ ಆರ ವಿಷಯ ಇಂಜಿರವಲ್ಲಿ ಕಲಾವಿದರಿಗೆ ಪಂಡದ ಕೊರ್ಪಣ ಶೈಲಿ ಅವು ಇದು ಕಮಾಂಡಿಗೆ ಅದು ಆರ್ಡರ್ ಹತ್ತು ಇಂಚ ಇಂಚ ಅವಾಗ ನಮಗೂ ಇಂಜ ಉಂಡು ಆಟೋಮೆಟಿಕ್ ಅದು ಅಲ್ಲಿ ಮಲ್ಪುಕ ನಮಗೆಲ್ಲ ಖುಷಿ ಆಗ್ಬಿಡು ದಯಮಾಡಿ ಇಂಚಿನ ನಿರ್ದೇಶಕರ ನೋಟಿಗೆ ಬೆನ್ನಾಗ ನಮ್ಗೆ ಅವು ಖುಷಿ ಆಗ್ಬಿಡು ಅವ್ರ ಪನ್ಪಿನ ಶೈಲಿ ಅವ್ನ ಬಾಮಿ ಇದು ಪನ್ಪಿರತ್ತೆ ಅಲ್ಲಿ ಆರ್ಡರ್ ಅಜ್ಜಿ ಅವು ಎಡೆ ಅಂದು ಅವು ಇಂಚ ಮಲ್ಪಲೆ ಅವಾಗ ಖುಷಿ ಆದ್ರೆ ನಮ್ಗೆ ಮಲ್ಪುಗ ಮಲ್ಪು ತೋಜಿಡು ಓಕೆ ಓಕೆ ಸರಿ ತೋರ್ತೀರಿಗೆ ಕಾಮಿಡಿ ಆಕ್ಟ್ ಅಂಚಿನಲ್ಲ ತಿಕ್ಕದನ್ನ ಇಜ್ಜಿ ಇಂಚನೆ ಇರ್ನ ಸೀರಿಯಸ್ ರೋಲ್ ಎದಿಗಿದೆ ಈ ಸತ್ತಿದ ಈ ಒಂಜಿ ಫಿಲ್ಮ್ ದ ಒಂಜಿ ರೋಲ್ ಇಂಚ ಇರೆಗ ಒಂದ್ ಚೂರ್ ಕಾಮಿಡಿ ಮೀನ್ ಉಂಡ ಇಜ್ಜಿ ಸೀರಿಯಸ್ ಕಾಮಿಡಿ ಸೀರಿಯಸ್ ಓಕೆ ಓಕೆ ಖಡಕ್ ಪಾತ್ರ ಕೊಡ್ತೀರ ಸರ್ಕಲ್ ಇನ್ಸ್ಪೆಕ್ಟರ್ ಒಂಜಿ ಖಡಕ್ ಪಾತ್ರ ಕೊಡ್ತೀರ ಅವ್ರಿಗೆ ಖುಷಿದ ಪಾತ್ರ ಕೊಡ್ತೀರ ನೆಗೆಟಿವ್ ಅತೆ ಅಂಚಾದಿತೆ ಆರ್ ಅಂಚನೆ ಉಳ್ಳಿರ ಅಂಚನೆ ತೋಜಿ ಕಾಮಿಡಿ ಪಾತ್ರ ಲೆಕ್ಕ ಇಜ್ಜ ಕಾಮಿಡಿ ಪಾತ್ರ ಲೆಕ್ಕ ಇಜ್ಜಿ ಅತೆ ಓಕೆ ಕಾಮಿಡಿ ತಿಕ್ಕೊಂದಿಜ್ಜಿ ನಮ್ಗೆ ಕಾಮಿಡಿ ಮಾತ್ರ ಜನಗಳು ಪೋಡಿವೆ ಕಾಮಿಡಿ ಎಲ್ಲ ಪೋಡಿವೆ ಓಕೆ ಡನ್ ಸೊ ನಲ್ಲಾತು ಪಾತೆರಿಗೆ ಒಂದು ಬ್ರೇಕ್ ಗೆತ್ತೋಣ ಓಕೆ ಸೊ ವೀಕ್ಷಕರೇ ಒಂದು ಸಣ್ಣ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮ ಮುಂದುವರುತ್ತೆ. ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಂಬಳಬೆಟ್ಟು ಭಟ್ರನ ಮಗಲ್. ಸೊ ಮತ್ತೊಬ್ಬರು ಗೆಸ್ಟ್ ಸೇರ್ಕೊಂಡಿದ್ದಾರೆ. ಸೊ ಈ ಫಿಲ್ಮ್ನ ಹೀರೋಯಿನ್ ಆ್ಯಂಡ್ ಮೇಡಮ್ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಐಶ್ವರ್ಯ ಅಲ್ವಾ? ಓಕೆ ಡನ್. ಸೊ ಮೇರೆ ಎಂಚೆ ಸರ್ ಭಟ್ರನ ಮಗಲ್ ಆಕ್ಟ್ ಮಲ್ದಿರ ಅಂದತೆ ಅರ್ಪಂಡ ಟ್ರೆಡಿಷನಲ್ ಭಟ್ರನ ಮಗಲ್ ಆಯ್ತು ಪೆಟ್ಟು ಪೂರ ಭಯಂಕರ ತಲ್ವಾರ್ದ ಪೂರ ಮೇಡಮ್ మీరు ಇಂಚಿರೋ ಫೈಟ್ ಪೂರ ಭಯಂಕರ ಕಲ್ದಾರ್ಗೆ ಇರು ಆಕ್ಚುಲಿ ನೆಕ್ ಈ ಫಿಲ್ಮ್ಗೋಸ್ಕರ ಕಲ್ಪಡ ಅಂಡ್ ಓಕೆ ಓಕೆ ಇಜಿಂದ ಏನ್ ಕಲ್ತಿಜ್ಜ ಅಂಡ್ ಕರೆಕ್ಟ್ ಕಲ್ಪಡೊಂದು ಆಸೆ ಇತ್ತನು ಬಟ್ ಕಲ್ಪರೆ ಚಾನ್ಸ್ ಸಿಕ್ಕಿಜಿ ಅಂಡ್ ಈ ಫಿಲ್ಮ್ ದ ಮುಖಾಂತರ ಇಂಕ ಕಳರಿ ಪೈಯಟ್ಟು ಕಲ್ಪರೆ ಚಾನ್ಸ್ ಓಕೆ ಅವು ಈ ರೋಲ್ ಪ ಕಲ್ತಿನಿ ಕೇರಳಗೆ ಹೋದು ಕೇರಳಗೆ ಈ ಟೀಮ್ ಏನನ್ನ ಆಡೆಲೆ ತುಂಬೋದು ಅಲ್ಪ 3 to 4 days ಕಂಟಿನ್ಯೂಸ್ ಪ್ರಾಕ್ಟೀಸ್ ಕೊರ್ದು ಅದ್ ಬೊಕ್ಕ ಶೂಟ್ ಯಾನ್ ಕಲ್ತೆ ಪಂದಕ್ಲೆ ಕನ್ಫರ್ಮ್ ಆಯ್ ಬೊಕ್ಕ ಶೂಟಿಂಗ್ ಕಂಪ್ಲೀಟ್ ಮಾಡ್ತದ ಎಂಚಿ ಓಕೆ ಓಕೆ ಇದು ಯಾನ್ ಪಾತ್ರ ಅಂತ ಯಾನ್ ಜಾಗ್ರತೆ ಇಡಪಡ ದೂರ ಎತ್ತಿನೆಟ್ಟ ಯಾನ್ ಅವು ಕಲರಿ ಪಣ್ಣ ಕೈಟ್ ಐದ ಬೋಡಪ್ಪ ಅಲಿಗೆಟ್ ಮಲ್ಬೇರ ಆಂಡಲ ಜಾಸ್ತಿ ಬೆಚ್ಚಂದ ಊಲ ಬುಡ್ಚ ಆಯ್ದ ಅಂಚ ಓಕೆ ಅಂಜಿ ಕತ್ತಿಲ ಬೊಕ್ಕ ಇನ್ನುಲ ಯಾ ಆದು ಅದೇ ಕರೆಕ್ಟ್ ಕರೆಕ್ಟ್ ಓಕೆ ಸೊ ಗ್ರೇಟ್ ಅಂಡ್ ಎಂಚ ಅಂಡ್ ಎಕ್ಸ್ಪೀರಿಯನ್ಸ್ ಮೇಡಮ್ ಅಂದ ಶೂಟಿಂಗ್ ಫಿಲ್ಮ್ ಓಕೆ ಮಸ್ತ್ ಖುಷಿ ಅಂಡ್ ಒಂಜಿ ಎಡ್ಡೆ ಟೀಮ್ ತಿಕ್ಕಂಡು ಎಂಕ್ ಫಸ್ಟ್ ಡೆಬ್ಯೂ ಮೂವಿಡೆ ಒಂಜಿ ಎಡ್ಡೆ ಟೀಮ್ ತಿಕ್ಕಂಡು ಎಡ್ಡೆ ಸ್ಟೋರಿ ತಿಕ್ಕಂಡು ಒಂಚಿನ ಚಾನ್ಸ್ ಮಾತೆರೆಗ್ಲ ತಿಕ್ಕುಜಿ ಅಂಚಿತ್ತಿನ ಗ್ರೇಟ್ ಸ್ಟೋರಿ ಗ್ರೇಟ್ ಟೀಮ್ ತಿಕ್ಕದಿನ ಎಸ್ ಎಸ್ ಸೊ ಸರ್ ಈರ್ ಪನ್ಲೆ ಎಂಚ ಸಪೋರ್ಟ್ ಮಲ್ದೇರು ಒಂಜೆ ಫಾರ್ ಎಕ್ಸಾಂಪಲ್ ಫಸ್ಟ್ ಒಂಜಿ ಫಿಲ್ಮ್ ಬಂದಾಗ ಒಂಚೂರು ಪೋಡಿಗೆ ಇಪ್ಪುಂಡು ಕ್ಯಾಮರಾದ ಎದುರು ಫೇಸ್ ಮಲ್ಪನಾಗ ಎಂಚ ಮೇರೆ ಆಕ್ಟ್ ಮಲ್ತೇರು ಅಂದ್ ಫಸ್ಟ್ ಆಡಿಷನ್ ಪೂರ ಸೆಲೆಕ್ಟ್ ಪೂರ ಐನರ್ದು ಬೊಕ್ಕ ಒಂಜಿ ಎಂಕಲ್ ಒಂಜಿ ಎಲ್ಲಿ ಅಕಡೆ ಒಂಜಿ ಆಡಿಷನ್ ಲೆಕ್ಕ ಒಂಜಿ ಮಲ್ತದ್ದ ಐಟ್ ಪೂರ ಎಂಕ ಪೂರ ಸೆಲೆಕ್ಟ್ ಆಯ್ನ ಫೈನಲ್ ಕೂಡ ಮಲ್ಪಾಯ ಮಕ್ಕಳ ಆಪುನದು ಅಂಚ ಐಟ್ ಕಾನ್ಫಿಡೆನ್ಸ್ ಎಡ್ಡೆ ಇತ್ತು ಓಕೆ ಒಂಜಿ ಏನೆಲ್ಲ ಪಂಡ ಅವೇನ್ ಕೂಡಲೇ ರಿಸೀವ್ ಮಲ್ತದು ಅವೇನ್ ಅಡಾಪ್ಟ್ ಮಲ್ಪುನ ಅವೇನ್ ಐಕ್ ಅವೇನ್ ಕಲ್ಪುನ ಅವು ಒಂಜಿ ಎಡ್ಡೆ ತೋಜಿಂಡ ಅದಾಗ ಅವು ಸ್ಟಾರ್ಟಿಂಗ್ ಇರೆ ಕಾನ್ಫಿಡೆನ್ಸ್ ಕರೆಕ್ಟ್ ಇತ್ತು ಅಂಡ ಅವು ಬೊಕ್ಕ ಎಂಡ್ ಮುಟ ಓಕೆ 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 ಸೊ ಮಾತೆರ್ಲ ಒಂಜಿ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಅಟ್ ಸ್ಪೆಷಲ್ ಅವಾರ್ಡ್ ಗೋಸ್ ಟು ಭಟ್ರನ ಮಗಲ್ ಎಸ್ ಎಸ್ ಓಕೆ ಸೊ ಹೀರೋನ ಕನ್ನಡ ಪನ್ಲೆ ಮೂಜಿ
ಮೂಜ್ ಜನ ನೆಟ್ ಹೀರೋ ಸೊ ಮಾತೆಲ್ಲ ಅನ್ಪಿ ಕಂಬಳ ಬಿಟ್ಟು ಬಟ್ರಿನ ಮಗಳು ಓಕೆ ಬಟ್ರಿನ ಮಗಳು ಓಕೆ ನೆಟ್ ಕುಡೊಂಜಿಲ ಉಂಡು ಮೂಜ್ ಜನ ಹೀರೋ ನಕಲು ಅವೇ ಬಾರಿ ಸೊ ಐಟ್ ಸಪರೇಟ್ ಕೂಡ ಕ್ವೆಶ್ಚನ್ ಮಾರ್ಕ್ ಜನ ಹೀರೋ ನಕಲ ಬಗ್ಗೆ ಫಲ್ನೆ ಸರ್ ನೆಟ್ ಫಸ್ಟ್ ಶೈಲು ಬಿರುವ ಬಂದು ಆರ್ಲ ಒಂಜಿ ಪೊಸತ್ ಕಲಾವಿದೆ ಬೊಕ್ಕೊಂಜಿ ಶರತ್ ಪೂಜಾರಿ ಕಾಪು ಬಂದು ಕಾಪುದಾರು ಆರ್ನಲ ಫಸ್ಟ್ ಬೊಕ್ಕೊಂಜಿ ಪ್ರದೀಪ್ ಜಯಶೆಟ್ಟಿ ಬಂದು ಓಕೆ ಸೊ ಮೂಜ್ ಜನ ನಾಯಕನ ಪಾತ್ರ ಓಕೆ ಈ ರೀತಿ ಮೂಜ್ ಜನ ಆಪ್ಷನ್ ಗ್ರೇಟ್ ಹೀರೋಲ ಹೀರೋಯಿನ್ ಎಂಚಿನ ಒಂದು ಪಂದ್ ಎಲ್ಲ ಗೊತ್ತಾಗ್ತದೆ ಅದೇ ಆವಡ್ ಆಯ್ತಾ ಆಪ್ಷನ್ಸ್ ಇತ್ತ ಮಸ್ತ್ ಉಂಡದೆ ಮೈಂಡ್ ಇತ್ತ ಕನ್ಫ್ಯೂಷನ್ ಇತ್ತನೆ ಶುರು ಅಂಡಿತ್ತು ಅದ ಓಕೆ ಗ್ರೇಟ್ ಆ್ಯಂಡ್ ಇತ್ತೆ ಮೂಜ್ ಜನ ಹೀರೋನ ಕಲ್ನ ಕಾನ್ಸೆಪ್ಟ್ ಎಂಚ ಐಡಿಯಾ ಬತ್ತೀನಿ ಇತ್ತಲ್ಲ ಐಡಿಯಾಸ್ ಅವು ಕತೆ ಅಂಚ ಉಂಡು ಪಂದ ಬಟ್ರನ ಇಲ್ಲಡ್ ಅವು ಪೂರ ಕ್ಯಾರೆಕ್ಟರ್ಸ್ ಉಪ್ಪು ಓಕೆ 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 ಇತ್ತ ನೆಟ್ಟೆ ಅನ್ ಸ್ಪೆಷಲ್ ಅದು ಹೀರೋ ಹೀರೋಯಿನ್ ಪಂಡ್ರೆ ಪೂಪುಜಿ ಆಕ್ಚುಲಿ ಹೀರೋ ಹೀರೋಯಿನ್ ಪಂಪಿನ ದಾಲಜಿ ಅದೇ ಟೋಟಲ್ ಒಂಜಿ ಕತೆ ನೆಟ್ ಪ್ರತಿಯೊಂಜಿ ಹೀರೋ ನೆಟ್ ಪ್ರತಿಯೊಂಜಿ ಆಕ್ಟ್ ಮಾಡಿನ ಪ್ರತಿಯೊರಿಲ್ಲ ಹೀರೋ ಅಂತ ಪನ್ಪ್ಯಾನ್ ಓಕೆ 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 ಪ್ರತಿಯೊರಿನ ಕ್ಯಾರೆಕ್ಟರ್ ಲಾತ್ ಇಂಪಾರ್ಟೆಂಟ್ ಐಟ್ ಒರಿಯನ ಕ್ಯಾರೆಕ್ಟರ್ ಗೆತ್ತನಲ್ಲಿ ಫಿಲ್ಮ್ ಕಂಪ್ಲೀಟ್ ಆಪುಜಿ ಓಕೆ ಅಂಚ ಆಹಾ ಅಂಚ ಅಂಚ ಪ್ರತಿಯೊರಿಲ್ಲ ಮಹಿಳಾ ಪ್ರಧಾನವೈನ ಪಿಕ್ಚರ್ ಮೇನ್ ಹೀರೋಯಿನ್ ಅದೇ ಮಗಲ್ ಅದೇ ಬಟನ್ ಮಗಲ್ ಸಬ್ಜೆಕ್ಟ್ ಓಕೆ ಓಕೆ ಸೊ ಇತ್ತೆ ನಮ್ಮ ಫಿಲ್ಮ್ ಸ್ಟಾರ್ ಆಕ್ಟರ್ ನ ಕ್ಲಿಯರ್ಲ ಉಳ್ಳೇರ ಇರ್ನ ಬಾಯಿಡ್ದೆ ಬರಾಡು ಮಸ್ತ್ ಜನ ಏರ್ ಪುರ ಉಳ್ಳೇರು ನಮ್ಮ ಭೋಜರಾಜ್ ಒಮ್ಮಂಜೂರು ಉಳ್ಳೇರು ಅರವಿಂದ್ ಬೋಳಾರ್ ಉಳ್ಳೇರು ನಮ್ಮೊಟ್ಟಿಗೆ ಇತ್ತನಾರು ತುಳುನಾಡ ಆರು ಉಳ್ಳೇರು ಬೊಕ್ಕ ನಮ್ಮ ಸತೀಶ್ ಬಂದಲ್ ಉಳ್ಳೇರು ಬೊಕ್ಕ ನಮ್ಮ ಅರೆಕ್ಕಳ ಶಿವಪ್ರಕಾಶ್ ಅರೊಂಜಿ ನಮ್ಮ ನೆತ್ತ ಯಕ್ಷಗಾನದ ಮಲ್ಲ ನೆತ್ತ ರಂಗಭೂಮಿ ನಾಟಕದ ಮಲ್ಲ ಕಲಾವಿದೆ ಅದ್ಯಪಾಡಿ ಉಳ್ಳೇರು ನಮ್ಮ ಚಿದಾನಂದ ಅದ್ಯಪಾಡಿ ಉಳ್ಳೇರು ಅಂಚ ಮಲ್ಲ ಒಂಜಿ ಟೀಮೇ ಉಂಡು ಪ್ರಕಾಶ್ ತುಮಿನಾಡು ಉಳ್ಳೇರು ಅಕ್ಲೊಟ್ಟಿಗೆ ಇನ್ನೊಂಜಿ ಗಡ್ಡೆನ್ಲ ಕಾಂಬಿನೇಷನ್ ಮಲ್ತದೆ ಒಂಜಿ ಔಟ್ಪುಟ್ ಬೈ ಎಲ್ಲಾಗೈತೆ ರಿಲೀಸ್ ಓಕೆ ಡನ್ ಸೊ ಐತೆ 67 ಡೇಸ್ ಶೂಟಿಂಗ್ ಅಂತ ಪಂಡರೈತೆ ಇದಾಗ ರೀಸನ್ಸ್ ಇತ್ತು ಲೊಕೇಶನ್ಸ್ ಬೇಗ ಬಂದಾಗ ನಮ್ಮ ಕುಡ್ಲಾಡ್ ಶೂಟ್ ಆತಂಡೆ ಓಕೆ ಬ್ಯಾಂಗ್ಳೂರ್ ಮೇಜರ್ ಪೋರ್ಟ್ ಶೂಟ್ ಆತನ್ ಓಕೆ ಬೊಕ್ಕ ಹಾಸನೋಡ್ ಶೂಟ್ ಆತನ್ ಕೇರಳ ಶೂಟ್ ಆತನ್ ಬಾಂಬೆ ಶೂಟ್ ಆತನ್ ಓಕೆ ಈತ್ ಪೂರ ಲೊಕೇಶನ್ ಗೆ ನಮ್ಮ ಡೆಪೋ ಟೈಮ್ ಮಸ್ತ್ ಕನ್ಸ್ಯೂಮ್ ಮಾಡಿ ಬೊಕ್ಕ ಇರ್ನ ಸಾಂಗ್ಸ್ ಸ್ಪೆಷಲಿ ಪ್ರತಿ ಒಂಜಿ ಸಾಂಗ್ ಎಂಕುಲು ಬೇತೆ ಬೇತೆ ಲೊಕೇಶನ್ ಆರದೆ ಇದೇರ್ ಓಕೆ ಅಂಚ ಅದು ತೂನ್ ಅವು ಟೈಮ್ ತಾಗುನ್ ಅದೇ ಓಕೆ ಬೊಕ್ಕ ಈರಕ ರಪ್ಪ ಪೋದು ಪತ್ತಿ ನೋಡಿ ಪಿಕ್ಚರ್ ಆಡ್ ಬಂದ ಅವಂಚನೆ ಬಟ್ 67 ಡೇಸ್ ಒಂದು ತುಳು ಫಿಲ್ಮ್ ಫಸ್ಟ್ ಟೈಮ್ ಆದತೆ ಕನ್ನಡ ಅಡ್ಲ ಒಟ್ಟಿಗೆ ಒರಾನೆ ಎಂಕುಲು ಅಡ್ಡ ಟೇಕ್ ದೇ ಬಟ್ ರಡ್ಲೆ ಟೇಕ್ ಒಟ್ಟಿಗೆ ತೊಂದಾರು ಓಕೆ ಕನ್ನಡ ಕೊಂಜಿ ತುಳು ಕೊಂಜಿ ಮಸ್ತ್ ಬಾರಿ ಬಂಗ ಅದೇ ಓಕೆ ಗ್ರೇಟ್ ಅಂಡ್ 67 ಡೇಸ್ ಬೋಡೆ ಓಕೆ ಸೊ ಒಂದು ಫಸ್ಟ್ ಇದ ಪ್ಲಾನ್ ಇತ್ತು ನಂದತೆ ನಿಗಲ ಕನ್ನಡ ಬಕ ತುಳು ಓಕೆ ಸ್ಟಾರ್ಟಿಂಗ್ ಬಿಗಿನಿಂಗ್ ಎಂಕ್ಲ ಪ್ಲಾನಿಂಗ್ ಅಂಚೆ ಓಕೆ ಬಕ ಎಂಕ್ಲು ಒನ್ ಟೈಮ್ ಹೊರನೆ ರಿಲೀಸ್ ಮಲ್ಪನಂದೆಲ್ಲ ಇತ್ತಂಡೆ ಒಂಜಿ ಟೈಮ್ ಎಂಕ್ಲು ಥಿಂಕ್ ಮಲ್ತೊಂದಿತ್ತು ಆಂಡ ಬಕ ಎಂಕ್ಲು ಕನ್ನಡ ಒಂಚೂರು ಡಿಲೇ ಮಲ್ತ ಥಿಯೇಟರ್ ಇರ ಗೊತ್ತುಂಡು ಥಿಯೇಟರ್ ದ ಸಮಸ್ಯೆ ಬರ್ಪುಂಡು ತುಳು ಹೊರಾಯಿ ಬಕ್ಕ ನಮಗ ರಿಲ್ಯಾಕ್ಸ್ ಅವಲಿ ಓಕೆ ಕನ್ನಡದ ಮಾತು ಒಂಜನ್ ಕಾನ್ಸಂಟ್ರೇಟ್ ಮಾಡ್ಬಲಿ ನಂಚೆ ಕರೆಕ್ಟ್ ಓಕೆ ಸೊ ಮೇಡಮ್ ಎರಡು ಒಂಜಿ ಪ್ರಶ್ನೆ ಈ ಮೂಜ್ ಜನ ಹೀರೋ ನಕಲು ಬಂದ್ಪೇರು ಸೊ ಮೂಜ್ ಜನ ಹೀರೋ ಬಂದಾಗ ಎಂಚೆ ಈರ್ ಅಕ್ಕಲ್ನ ಪಿರೋಡು ಬಿನ ಅಕ್ಕುಲ್ ಈರ್ನ ಪಿರೋಡು ಎಲ್ಲೇನು ಪೂರ ಎಲ್ಲೇನೆ ಅದೇ ಓಕೆ ಓಕೆ ಅಂಚದ ಈ ರೀತಿ ದಾಲ ಪಾತ್ರ ಜನ ಆಯ್ತು ಓಕೆ ಸೊ ಈ ರೀತಿ ಪೆಟ್ಟು ಪೂರ ಕಲ್ತಾ ಅಂಡ್ ಬೊಕ್ಕ ಡೈಲಾಗ್ ಇಂಚ ಕನ್ನಡ ಇತ್ತು ಪ್ರಾಕ್ಟೀಸ್ ಮಾಡ್ತೊಂದು ಈ ಥರ ಅಥವಾ ಡೈರೆಕ್ಟರ್ ಫಸ್ಟೇ ಪಂತೇರ ಓಕೆ ಈತ ಪೂರ ಡೈಲಾಗ್ ಪೂರ ಕೊಡ್ದು ಕೆಲವು ಸತಿ ಪ್ರಾಕ್ಟೀಸ್ ಮಲ್ಪವ್ರು ಇಲ್ಲ ಅಪ್ರದಲ್ಲಿ ದಾದ ಪಂಡ ಆರ್ನ ಥಿಂಕಿಂಗ್ ದಾದ ಪಂಡ ಇತ್ತೆ ನಮ್ಮ ಡೈಲಾಗ್ ದುಂಬೆ ಕೊರ್ನ ನಮ್ಮ ಇಲ್ಲ ಬಹ್ಯಾಟ್ ಮಲ್ತ ಬತ್ತಿಪ್ಪ ಕರೆಕ್ಟ್ ಇಂಚ ಇಂಚನೆ ಅವಳು ಪೋದ್ ಎಂಚ ಆಪುಂಡ್ ಪಂಡ ಕ್ಯಾಮರಾದ ಎದುರು ಪಾಠ ಓದಿಲ್ಲ ಪಂಡ ಆತ ಎಕ್ಸ್ಪೀರಿಯನ್ಸ್ ಇತ್ತಂಡ ಅವೇನ ಅನುಭವಿಸದೆ ನಮ್ಮ ಫಸ್ಟ್ ಟೈಮ್ ಕ್ಯಾಮರಾ ಫೇಸ್ ಮಾಡ್ಪುನು ನಮ್ಮ ಇಪ್ಪುಂಡು ಅಂಚನೆ ಇಪ್ಪುಂಡು ಅವು ಕಲ್ತು ಒಲ್ಲ ಚೇಂಜಸ್ ಆವು ಅಂಡ್ ನಮ್ಮ ಫಸ್ಟ್ ಟೈಮ್ ಫೇಸ್ ಮನ್ಪುನಾಗ ಅವು ಅಂಚನೆ ಬರ್ಪುಂಡು ನಮಕ್ ಆ ಫೀಲ್ ಬರೋಡ ಆ ಸ್ಪಾಟ್ ಪೋದು ಪನೋಡು ಆ ಸ್ಪಾಟ್ ಕೊರೊಂತೇರು ಆ ಫೀಲ್ ಆ ಲೊಕೇಶನ್ ಇತ್ತಂಡೆ ಬೊಕ ಆ ಮೇಕಪ್ ಇತ್ತಂಡೆ ಒರಿಯೊರೆ ನನ್ ಲೊಕೇಶನ್ ಇತ ಇರ್ ಕೇಂಡರ ರಮೇಶ್ ರೈ ಕುಕ್ಕೋಳಿ ಸರ್ಡ ಇರ್ದ ಅಪೋಸಿಟ್ ಇಪ್ಪುನಾಗ ಲೆಗ್ ಇರೇನ್ ತೂರನಾಗನೆ ಪೊಡಿ ಅಂಚಿತ್ತಿನ ಮಾತ ಇರ್ನ ಸರೌಂಡಿಂಗ್ ಇಪ್ಪುನಾಗ ತನ್ನ ತಗೆ ಆ ಡೈಲಾಗ್ ಒಂದೇಕ್ಲ ಕರೆಕ್ಟ್ ಮ್ಯಾಚ್ ಆದ ಆ ಫೀಲ್ ಅವೇ ಫೀಲ್ ಬರ್ ಓಕೆ ಓಕೆ ಸೊ ಇರೆಗೆ ಒಂದೆಟ್ಟು ಬೆಚ್ಚಾಪಿನ ಸೀನ್ ಪೂರ ಉಂಡ ಅದೇ ಬೆಚ್ಚಾಪಿನ ಸೀನ್ ಉಂಡೆ ಅದೇ ಸರ್ ಎಂಚ
ಎಲ್ಲ ಪೂರ scene ಉಂಟು. ಎಲ್ಲ download. ಅವು engine ಮಾಡ್ಬೇಕು. ಅದೇ ಪೂರ scene ಪೂರ. ಅದೇ Emotion ಉಂಟು, sentiment ಉಂಟು. ಮಿಕ್ಸ್ಚರ್ ಮಾತಾ ಓಕೆ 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 ಇದು ಅವೇ ಇದು ನಿಕ್ಲು ಈತ್ ಪೂರ ಪನ್ನಾಗ 100% ಇದು ಎಲ್ಲ ಜನಕ್ಕುಲು ಇದು ಏನು ಇರೋದು ಎಲ್ಲ 100% ತೂಡು ಫಿಲ್ಮ್ ಅದೇ ಓಕೆ ಫ್ಯಾಮಿಲಿ ಕುಲ್ ತೂಪಿನ ಒಂಜಿ ಫಿಲ್ಮ್ ಅಂದೆ ಬನೋಲಿ ಒಂದೊಂದು ಎಂಕುಲು ಬಸ್ ಮಸ್ತ್ ಏನು ಪ್ರೌಡ್ ಬನ್ಪ ಓಕೆ ಓಕೆ ದಯಗನ್ ಪನ್ನಾಗ ಇದಮುಟ ಅಂದತ್ತು ಕೆಲವೊಂಜಿ ಸಿನಿಮಾ ನಮ್ಮ ಫ್ಯಾಮಿಲಿ ಬೋದು ತೂಪಿ ಲೆಕ್ಕಜ್ಜಿ ಪನ್ನ ಐಡ್ ಬರ್ಪಿನ ಡೈಲಾಗ್ಸ್ ಅವರ್ಡ್ ಸೀನ್ಸ್ ಅವರ್ಡ್ ಸೊ ಈ ಸಿನಿಮಾ ಇದು ಎಂಟೈರ್ ಫ್ಯಾಮಿಲಿ ಲೇಡೀಸ್ ಸ್ಪೆಷಲಿ ಫಾರ್ ಲೇಡೀಸ್ ಓಕೆ ಅಕುಲ್ ಬೋದು ತೂದು ಎಂಜಾಯ್ ಮಲ್ಪನಂಚಿನ ಫಿಲ್ಮ್. ಓಕೆ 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 ಸೂಪರ್ ಓಕೆ ಸೊ ಎರಡು ಒಂಜಿ ಪ್ರಶ್ನೆ ಈ ಕೆಲವೊಂದು ಸತಿ ನಂಗೆ ಜಾಸ್ತಿ ಟೆನ್ಷನ್ ಆಪುನಿತೆ ಆನ್ ಗೋಯಿಂಗ್ ಶೂಟಿಂಗ್ ಡೇಸ್ ಇಡ್ ಏ ಪಾಡಲ್ಲ ಜಾಸ್ತಿ ಟೆನ್ಷನ್ ಆತನ ಸರ್ ಇರು ಬೊಡ್ಚಿತ್ರ ಮಾರ ಒಂದು ಅಂಚಿನದಲ್ಲ ಒಂಜಿ ಆಸ್ ಅ ಪ್ರೊಡ್ಯೂಸರ್ ನಗಲ ಜಾಸ್ತಿ ಟೆನ್ಷನ್ ಸೂಪುಂಡು ಅಂದ ಅವು ಖಂಡಿತ ಅವಲ್ಲ ಮಸ್ತ್ ಇಪ್ಪುಂಡು ದಯಪಂಡ ಕಾಸು ಪಾಡ್ನಾಗ ಎಂಡ್ ಆಫ್ ದ ಡೇ ಕಾಸೆ ಇದು ಆಪುಂಡವು ಅಂಡ ಎಂಕ್ ಒಂಜಿ ಎಂಗ್ನ ಪ್ರಕಾರ ಜಾಸ್ತಿ ಒಲ್ಲ ಎಂಕ್ ಅಂಚಿನ ಟೆನ್ಷನ್ ಆತುಜಿ ಅದೇ ಓಕೆ ಸೊ ಎಲ್ಲ ಅದನ್ನ ರಿಸಲ್ಟ್ ತೂಕ ಪಂಡ ಆಲ್ಮೋಸ್ಟ್ ಕಂಬ್ಳಬೆಟ್ಟು ಭಟ್ರನ ಮಗಲ್ಗೆ ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ ಉಂಡು ಎನ್ನ ಪ್ರಕಾರ ದಯಪನ್ನಾಗ ಟ್ರೇಲರ್ಲ ಆತೆ ವ್ಯೂಸ್ ಆತ ಮಸ್ತ್ ವ್ಯೂಸ್ ಆತನು ಓಕೆ ಸೊ ಅಂಚ ಮ್ಯೂಸಿಕ್ ಎಡ್ ಉಂಡು ಸರ್ ಮ್ಯೂಸಿಕ್ ಡೈರೆಕ್ಟರ್ ಇರುಂದೆತ ನೆತ್ತ ಮ್ಯೂಸಿಕ್ ಡೈರೆಕ್ಟರ್ ಶಿನಾವಿ ಜೋಸೆಫ್ ಅಂದೆ ಆರೊಂಜಿ ಫಸ್ಟ್ ಟೈಮ್ ಮ್ಯೂಸಿಕ್ ಡೈರೆಕ್ಷನ್ ಮಲ್ತಂದುಲ್ಲೆರ್ ಇದ ಮುಟ್ಟ ಆರೊಂಜಿ ಪ್ರೋಗ್ರಾಮ್ ಆದಿತ್ತೇರ್ ಒಂಜಿ ಮಸ್ತ್ ವರ್ಷದ ಎಕ್ಸ್ಪೀರಿಯನ್ಸ್ ಉಂಡು ಅವರಿಗೆ ಸೌಂಡ್ ಇಂಜಿನಿಯರಿಂಗ್ ಸೊ ಪೂರ ತುಳು ಫಿಲ್ಮ್ ದ ಸೌಂಡ್ ಇಂಜಿನಿಯರಿಂಗ್ ಆರೆ ನಿಜವಾದ ಅಂಡ್ ಇನಿ ಈ ಸಲ ಎಂಕಲ ಒಂಜಿ ಟೀಮ್ ಉಡ ಒಂಜಿ ಫಸ್ಟ್ ಟೈಮ್ ಆಸ್ ಎ ಡೈರೆಕ್ಟರ್ ಮ್ಯೂಸಿಕ್ ಡೈರೆಕ್ಟರ್ ಲಾಂಚ್ ಆವಂದುಲ್ಲೆ ಓಕೆ ಓಕೆ ಅಚ್ಚಾ ಪೂರ ಹೊಸ ನಮ್ಮ ಮಸ್ತ್ ಹೊಸ ಪ್ರಯೋಗ ಮಲ್ತಿದ ಮಸ್ತ್ ರಿಸ್ಕ್ ಇರ್ಲಾದೈತೊಂದ ಹೊಸ ಪ್ರಯೋಗ ಮಲ್ತಿದ ಒಂಜಿ ತುಳು ಇಂಡಸ್ಟ್ರಿಗೆ ಒಂಜಿ ಹೊಸಾತ್ ಕೆಲವು ಐಕಿರ್ನ ಧೈರ್ಯ ಮೆಚ್ಚುಡ್ ನಾವು ಅದೇ ಓಕೆ ಅಂಚದಲ್ಲ ಅಜ್ಜಿ ಅವನ ಟ್ಯಾಲೆಂಟ್ ಗೊತ್ತಾಪುಂಡು ಅಜ್ಜಿ ನಮ್ಮ ಐತೆ ಸಾಂಗ್ಸ್ ಉಂಟುಲೆ ತೂದಿ ಪಾರ್ಕ್ ಐನ್ ಸಾಂಗ್ಸ್ ಉಂಡು ಒಂಜಿ ಅಪ್ಪೆನ ಒಂಜಿ ಸಾಂಗ್ ಉಂಟು ಬಾರಿ ಮ್ಯೂಸಿಕ್ ದಾವಡು ಒಯ್ಟ್ಲ ಒಂಜಿ ಮಸ್ತ್ ಲೈಕ್ ಆತನ ಜನಕ್ಲೆ ಕರೆಕ್ಟ್ ಸೊ ಈ ಫಿಲ್ಮ್ಗೆ ಸಾಂಗ್ಸ್ ಮ್ಯೂಸಿಕ್ ತುಳುನಾಡದ ಒಂಜಿ ದಾಲಾಡ ಲಿಂಕ್ ಮಿನಿ ಕೊಡ್ತಾರಾ ಕೆಲವೊಂಜಿ ಸಾಂಗ್ಸ್ ತುಳು ಫಿಲ್ಮ್ ಬಂದಾಗ ಜಾಸ್ತಿ ಅದು ತುಳುನಾಡ್ದನೇ ಜಾಸ್ತಿ ಅದು ತೋಜ ಒಂದು ಪೇರು ಅಂಚಿನದಲ್ಲ ಲಿಂಕ್ ಮಿನಿ ಕೊಡ್ತಾರ ಸಾಂಗ್ಸ್ ಬಂದಾಗ ನಮ್ಮ ಕತೆಗೆ ಪೂರ ಒಕ್ಕ ಅದುಂಡು ಓಕೆ ಓಕೆ ಸೊ ಪ್ರತಿಯೊಂದು ಸಾಂಗ್ ಇಡ್ಲ ನಮ್ಮ ಆಯ್ತಾ ಲಿರಿಕ್ಸ್ ಅವಾರ್ಡ್ ಆಯ್ತಾ ಸೀನ್ಸ್ ಅವಾರ್ಡ್ ಅವು ನಮ್ಮ ಊರ್ದನೆ ಒಕ್ಕ ಊರ್ದನೆ ಅವನ್ ವಾವ ರೀತಿ ರಂಡಲ್ಲ ಪ್ರತಿಯೊರಿಯಾಗಿ ಟಚ್ ಆಪುಂಡೆ ಊರ್ದನೆ ಈರ್ ಪನ್ನೆ ಬಾದ 100% ಅವೇ ಬಂಡಿ ಓಕೆ ಊರ್ದ ಕೊರ್ತ ಮಸ್ತ್ ಲೊಕೇಶನ್ ಅಂಡ್ ಪೂರ ಎಡ್ಡೆ ಜಾಗ ಇಡ್ಪೋದ ಎಡ್ಡೆ ಒಂಜಿ ಎಡ್ಡೆ ಮಸ್ತ್ ಕೊರ್ತ ಓಕೆ ಓಕೆ ಸೊ ಸ್ಟೋರಿ ಪೂರ ಇರ್ನನೆ ಓಕೆ ಸ್ಕ್ರೀನ್ ಪ್ಲೇನೇ ಇರ್ನನೆ ಓಕೆ ಬಟ್ ಇರ್ನ ಮೋರೆಡ ಗೊತ್ತಾಗ ಜೊತೆ ಬಾರಿ ಸೈಲೆಂಟ್ ಉಳ್ಳಿರ್ ಮೇರೆ ಅದೇ ಓಕೆ ದಾಗೆ ಸೈಲೆಂಟ್ ಖುಷಿ ಟು ಸೈಲೆಂಟ್ ಲೆಟ್ ಮೇಕ್ ನಾಯ್ಸ್ ಅದೇ ಅಂಚ ಎಲ್ಲ ಬಟ್ ಅಂತ ಸೈಲೆಂಟ್ ಕುಲುಡ ವರ್ಕ್ ಹಾರ್ಡ್ ಅದೇ ಕರೆಕ್ಟ್ ಅವ್ ಗ್ರೇಟ್ ಇರ್ನ ಅವ್ ಕೆಲವರೆಲ್ಲ ಪಂಡರ ಅಬ್ಜಿ ದ ಬನ್ನಾಗ ಸೈಲೆಂಟ್ ಬೇರೆ ಬಟ್ ಆಕಲ್ನ ಟ್ಯಾಲೆಂಟ್ ದ ಬಗ್ಗೆ ನಮ್ಮ ಜಾಸ್ತಿ ಪಾತ್ರ ಆಬ್ಜಿ ಓಕೆ ಆ್ಯಂಡ್ ಆಲ್ ದ ಬೆಸ್ಟ್ ಇರೇಗೆ ಆ್ಯಂಡ್ ಮೇ ಬಿ ಇರ್ನ ಮೋನೆ ತೂನ 100% ಈ ಫಿಲ್ಮ್ 100% ಕ್ಲಿಕ್ಕೆ ಅವ ಮಾತ್ರ ಬರೆದ್ ಬೋಟ ಕೊರ್ಪೇನ್ ಇರ್ಬೋಡ ಸೊ ನೆಕ್ಸ್ಟ್ ಲೈವ್ 100% ಅಪುರ ನಮ್ಮ ವೀಕ್ಷಕರನ್ನ ನಮ್ಮ ತುಳುತ ಅಭಿಮಾನಿನಕ್ಲೆ ಡಿಪೆಂಡೆಂಟ್ ಓಕೆ ಗ್ರೇಟ್ ಆ್ಯಂಡ್ ಮೇಡಮ್ ಲವ್ ಸೀನ್ ಪೂರ ತಲೆಜ ಲವ್ ಸೀನ್ ಎಂಕ್ ಬೋಡಿತ್ತಿಂದ ಗೊತ್ತ ಮೂರು ಜನ ಹೀರೋ ಬಂದ ಇವಾಗ ಎಂಕ್ ಡಿಫ್ರೆಂಟ್ ಕ್ವಶನ್ಸ್ ಬರೋದುಂಡು ಐಗೋಸ್ಕರ ಬನ್ನಿ ಅಂಚಿನ ಇಜ್ಜಿ ಲವ್ ಸೀನ್ಸ್ ಉಂಡು ಅವು ಮಿಡಲ್ ದರ್ನ ಒಟ್ಟಿಗೆ ಮಿಡಲ್ ಮೂಜ್ ಅಂತ ಮಿಡಲ್ ಆ ರೀತಿ ಏರ್ನ ಪಿರೋಡು ಏನ್ ಚಂದ ಎಲ್ಲ ಓಕೆ ಓಕೆ ಓ ಇರು ಬಂದ್ ಕೊಡ್ತಾರ ದಾಲ ಪಾತ್ರಲ್ಲಿ ಯಾರು ಕೇನ್ ಪ್ರಶ್ನೆಗೂ ಚೂರ್ ಲಿಂಕ್ ಬಿಡ್ದು ಕೊರ್ರವಲ್ಲಿ ಅದೇ ಓಕೆ ಗೊತ್ತಾಪುಂಡದೆ ಅಕಲ ಒಂದು ಆಕ್ಟರ್ ದಿಪ್ಪನ ಅಕ್ಲೆಕ್ಲ ಗೊತ್ತಾಪುಂಡದೆ ನಮ್ಮ ಬಟ್ರೆ ಬಲ್ಲಿ ಜಾಸ್ತಿ ದಿನ ವೇಟ್ ಮಲ್ಪರೆ ಎಲ್ಲೇನೆ ಒಂದು ನೈಟ್ ಬಾಂಡ ಅಂಡಿ ಸೊ ಒಂತೆ ಓಕೆ ಸೊ ವೀಕ್ಷಕರೇ ನಾನು ಒಂದು ಸ್ವಲ್ಪ ಸ್ಟೋರಿ ಬಗ್ಗೆ ಕೇಳಿದೆ ಬಟ್ ಆಗಲಿಲ್ಲ ಅವರು ಮಾತಾಡಲಿಕ್ಕೆ ರೆಡಿಯೇ ಇಲ್ಲ ಸೊ ನಾಳೆ 100% ಫಿಲ್ಮ್ ರಿಲೀಸ್ ಆಗ್ತದೆ ಅದನ್ನು ನೋಡಬೇಕು ಸೊ ಕಂಬ್ಳಬೆಟ್ಟು ಭಟ್ರನ ಮಗಲ್ ಅಂತ ಹೇಳುವಾಗ ಬೇರೆ ಕ್ವಶನ್ಸ್ ಬರುತ್ತೆ ಓಕೆ ಬೇರೆ ಕ್ವಶನ್ಸ್ ಬರುತ್ತೆ ಬಟ್ ಆ ಕ್ವಶನ್ಗೆ ಆನ್ಸರ್ ನಾಳೆ ಓಕೆ ಎಸ್ ಒಂಜಿ ಕಿಂಜ ಬ್ರೇಕ್ ತುಂಬಿದೆ ಓಕೆ ಸೊ ವೀಕ್ಷಕರೇ ಒಂದು ಸಣ್ಣ ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮ ಮುಂದುವರಿಯುತ್ತೆ.
ಬ್ರೇಕ್ ನಂತರ ಮತ್ತೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಾರ್ಯಕ್ರಮ ಕೊಡೋರ ಸ್ವಾಗತ. Okay, great. ಈ ಸೆಗ್ಮೆಂಟ್ ಹಿಡಿದ ದಾದ ಮಾತ್ರ ಟೆಕ್ನಿಕಲ್ದ ಬಗ್ಗೆ ಯಾಕಂದ್ರೆ ಕೆಲವರಿಗೆ ಗೊತ್ತು ಪಿಜಿ ದಾದ ಏರ್ ದಾದ ಅಂದು. ಓಕೆ, ಸೊ ನಮ್ಮ ಕ್ಯಾಮರಾ ವರ್ಕ್ ಮಾಡ್ತೀನಿ ಸಿನಿಮಾಟೋಗ್ರಫಿ ಸಿನಿಮಾಟೋಗ್ರಫಿ ಈ ಫಿಲ್ಮ್ ಹೈಲೈಟ್ ಸ್ಪೆಷಲ್ ಅಂತ ನೋಡಿ ನೆಟ್ ವಿಜಯ್ ಎಸ್ ಬಂದು ಆರು ನಮ್ಮ ರವಿಚಂದ್ರನ್ ಒಂಜಿ ಫಿಲ್ಮ್ ಪ್ರೊಡಕ್ಷನ್ ವರ್ಕ್ ಮಲ್ದಿನ. ಓಕೆ, ವೆಲ್ ಪ್ರೊಫೆಷನಲ್ ಐಟೊಂಜಿ ಪೊಸದ್ ಎತ್ತಿದೆ. ಓಕೆ, ಅಕೊಂಡು ಬಾರಿ ವರ್ಷ ಬೇಲೆ ಮಲ್ತನ ಈಶ್ವರಿ ಪ್ರೊಡಕ್ಷನ್ ಎನ್ನ ಕ್ಲಾಸ್ಮೇಟ್ ಆಕ್ಚುಲಿ. ಓಕೆ ಓಕೆ, ವಿಜಯ್ ಎಸ್ ಪಂಡ ಆರು ವರ್ಕ್ ಮಾಡ್ತೀನಿ ಮೇನ್ ಸಿನಿಮಾಟೋಗ್ರಫಿ. ಓಕೆ, ಮೇನ್ ನಂಕ ಸಿನಿಮಾಟೋಗ್ರಫಿ ಮೇನ್ ಪಾಯಿಂಟ್ ಅತೆ. ಎಸ್ ಎಸ್, ಓಕೆ. ಬಗಾರ್ ಅಸಿಸ್ಟೆಂಟ್ ಆದ 2-3 ಜನ ಎಡ್ಡೆ ವರ್ಕ್ ಮಾಡ್ದಿರ. ರಾಘವೇಂದ್ರ ಬಿ ಬಂದು ಎಡ್ಡೆ ವರ್ಕ್ ಮಾಡ್ದಿರ. ಬೊಕ್ಕ ಡ್ರೋನ್ ಶಾಟ್ ಗೆಲ್ಲ ಒಂಜಿ ನಮ್ಮ ಸಚಿನ್ ಕುಮಾರ್ ಬಂದು ನಾ ಪುತ್ತೂರ್ದಾರೆ. ಸೊ ಆರ್ಲ ಎಡ್ಡೆ ವರ್ಕ್ ಮಾಡ್ದಿರ. ಓಕೆ ಓಕೆ. ಸೊ ಒಂಜಿ ಕ್ಯಾಮರಾದ ಒಂಜಿ ಟೀಮ್ ಏನತ್ತಂದ್ರೆ ಫಸ್ಟ್ ಇರ್ದ ಲಾಸ್ಟ್ ಮುಟ್ಟಲ್ಲ ಔಟ್ ಪೂರ ಎಡ್ಡೆ ಪರ್ಫೆಕ್ಟ್. ಓಕೆ ಓಕೆ. ಸೊ ಎಡಿಟಿಂಗ್ ದ ಬಗ್ಗೆ ಮೇನ್ ಒಂಜಿ ಫಿಲ್ಮ್ ಇಂಚೆನಿದೆ ಯಾರಗಪ್ಪಜಿ ಎಡಿಟಿಂಗ್ ಆವುಡೆ ಏರ್ ಮಲ್ದಿನ ಎಡಿಟಿಂಗ್ ದ ಇಂಕ್ ಸ್ಟಾರ್ಟಿಂಗ್ ಪೂರ ಬ್ಯಾಂಗ್ಳೂರೇ ಬಂದು ಮೈಂಡ್ ಇಡುತ್ತಾನೆ. ಬ್ಯಾಂಗ್ಳೂರ್ ಬಂದು ಮಲ್ಪುಗ ಅಂಚ ಬೊಕ್ಕ ಒಂಜಿ ನಮ್ಮ ತುಳುನಾಡೆ ಒಂಜಿ ಸ್ಟುಡಿಯೋ ಎಂಕುಲ್ನಾಡು ಅಂತ ಉನ್ನ. ಸೊ ಫೈನಲಿ ಎನ್ನ ಕ್ಲೋಸ್ ಫ್ರೆಂಡ್ ಆರು ಸಂತೋಷ್ ಶೆಟ್ಟಿ ಕಟೀಲ್ ಬಂದು ಆರು ಇಮ್ಯಾಜಿನೇಷನ್ ಮೂವೀಸ್ ಬಂದು ಆರ್ನ ಒಂಜಿ ಸ್ಟುಡಿಯೋ ಉಂಡು, ಎಲ್ಲಿ ಸ್ಟುಡಿಯೋ ಅವು ದುಂಬೆ ಹೆಂಗ್ ಗುರ್ತಾನೆ ಎಲ್ಲಿ ಸ್ಟುಡಿಯೋ ಅಂದು. ಬೊಕ್ಕ ಆರು ಕಣ್ಣಸು ಕಣ್ಣು ತೆರೆದಾಗ ಒಂದು ಫಿಲ್ಮ್ ಅದ ಮಲ್ತುತ್ತೇರೆ. ಓಕೆ ಓಕೆ. ಬೊಕ್ಕ ರೀಸೆಂಟ್ಲಿ ಆರು ಚಂದನ್ ಒನ್ ಗಂಧದ ಗುಡಿ ಬಂದು ಫಿಲ್ಮ್ ಸ್ಟಾರ್ಟ್ ಮಲ್ತುತ್ತೇರೆ. ಸೊ ಅಪ್ಪಗ ಏನ್ ಅಡೆಗೆ ಪೋಯ ಅಪ್ಪಗ ಪೋತು ಕಾರಣ ಎಕ್ವಿಪ್ಮೆಂಟ್ ಫುಲ್ ಫ್ಲೆಡ್ಜ್ಡ್ ಆದಿತ್ತು. ದುಂಬು ಕಮ್ಮಿ ಇತ್ತಂದ್ರೆ ಬೊಕ್ಕ ರೀಸೆಂಟ್ ಪೋನಾಗ ಫುಲ್ ಫ್ಲೆಡ್ಜ್ಡ್ ಆದಿತ್ತು. ಸೊ ಮೂಲು ಎಡಿಟಿಂಗ್ 100% ಮಲ್ಪೋಲಿ. ಅವಳು ರವಿರಾಜ್ ಬಂದಿತ್ತೇರು ಆರ್ನ ಅಸಿಸ್ಟೆಂಟ್. ಬೊಕ್ಕ ಅಂಚ ಪ್ರೀತಾ ಮೆನೇಜರ್ಸ್ ಅಂದ್ ಪನ್ನ ಲೇಡಿ ಓಡ್ತಿತ್ತೇರು. ಸೊ ಅಕಲ್ ಪೂರ ಟೀಮ್ ಇರ್ತಾರೆ ಅವಳು ಹೆಂಗ್ ಕದ ಗೊತ್ತಾಣ ಮೂಲ ಮಲ್ಪೋಲಿ ಬಂದು. ಸೊ ಎಂಗ್ಲ ವರ್ಕ್ ಸ್ಟಾರ್ಟ್ ಮಾಡ್ತಾ. ಓಕೆ. ಸೊ ಡಿಐ ಇಲ್ಲ ಅವಲೇ ಮಾಡ್ತೀನಿ. ಫುಲ್ ಪೂರ ಕಂಪ್ಲೀಟ್ ಫುಲ್ ಸೆಟಪ್ ಉಂಡು. ಈವನ್ ಅಕಲ್ ಒಂಜಿ ಗಂಧದ ಚಂದನ್ ಒನ್ ಫಿಲ್ಮ್ ಮಲ್ತೇರೆ ಐಕ್ ಆಜಿ ಇಂಟರ್ನ್ಯಾಷನಲ್ ಅವಾರ್ಡ್ ಬರ್ತದೆ. ಅನ್ಫಾರ್ಚುನೇಟ್ಲಿ ಯಾರು ಸಂತೋಷ್ ನೆಟ್ ಒಂಜಿ ನಮ್ಮ ಇದು ಎಕ್ಸ್ಪೈರ್ ಆಯ್ತು. ನಮ್ಮ ನ್ಯೂಸ್ ಬತ್ತಂಗ ಗಂಧದ ಮಾರಿ ಒಂಜಿ ಅಫ್ಸೋಸ್ ಬಾಗ ಒಂಜಿ ಮಸ್ತ್ ಯಂಗ್ ಅಂಡ್ ಐಕೆ ಅವಾರ್ಡ್ ಮಸ್ತ್ ಬತ್ತಂತ. ಕಳೆವನ್ನೆ ಒಂಜಿ ಎಂಕಲೆಗ್ಲ ಒಂಜಿ ಟೀಮ್ ಅರೆಂಗಲ ಟೀಮ್ ದಾರೆ ಎಂಕಲ ಟೀಮ್ ಹಿಡಿತ್ತು ಎಂಕಲೆಗ್ ಒಂಜಿ ಒಂಜಿ ಏನಾನ್ ಪೇರೆ ಅದೇ ಲಾಸ್ ಅಂದೆ ಲಾಸ್ ಮಲ್ಲ ಒಂಚೂರು ಎಂಕಲೆಗ್ ಇಂದುಲ ಜಾಸ್ತಿ. ಕರೆಕ್ಟ್. ಓಕೆ. ಸೊ ಎಡಿಟಿಂಗ್ ಕ್ಯಾಮರಾ ಅಪುರ ಅಂಡ್ ಸೊ ನೆಕ್ಸ್ಟ್ ಈ ಲೊಕೇಶನ್ ಕೆಲವು ಶೂಟಿಂಗ್ ಪೂರ ಹಾಪುಂಡು ಅಲ್ಪ ಭಾರಿ ಗಮತ. ಸೊ ಒಂಜಿ ದಿನೊಟ್ಟು ಒಂಜಿ ಶೂಟ್ ಮಲ್ಪನಾಗ ಟೆನ್ಷನ್ ಜಾಸ್ತಿ ಉಪ್ಪು ಡೈರೆಕ್ಟರ್ ಎಲ್ಲ ಬೇಕು ಪ್ರೊಡ್ಯೂಸರ್ ಇಲ್ಲ ಬಟ್ ಆರ್ಟಿಸ್ಟ್ ನಕ್ಲಿಗೆ ಆತೆ ದೇವನಾಗ ಹೆಂಗಲ್ಲ ಶಾರ್ಟ್ಸ್ ಕರೆಕ್ಟ್ ಆಪುನೆ ಹೆಜ್ಜೆ ಬಂದು ಮಂಡೆ ಬೆಚ್ಚ ಉಪ್ಪು ಈ ಲೊಕೇಶನ್ ಪುರದಲ್ಲ ಅಂಚಿನ ಗಮ್ಮತ್ ಆತನೆ ಮೇಡಮ್ ಇರ್ ಮನ್ಲೆ ಮಸ್ತ್ ಗಮ್ಮತ್ ಆತನ ಅತ್ತ ಗಮ್ಮತ್ ಮಲ್ಬರ ಬುಡ್ತು ಜೇರ ಗಮ್ಮತ್ ಆವೊಂದೇ ಎಪ್ಪುಂಡು ಒಂಜಿ ಸೆಟ್ ಮಸ್ತ್ ಜನ ಉಲ್ಲೇರ್ ಪಂದಾನಾಗ ಗಮ್ಮತ್ ಆವೊಂದೇ ಎಪ್ಪುಂಡು ಅಂಚ ಬಂದು ನಮ್ಮ ವರ್ಕ್ ಗಳ ಕಾನ್ಸಂಟ್ರೇಟ್ ಮನ್ಪೊಡ ಆಪುಂಡು ಫಸ್ಟ್ ಫೇಸ್ ಮಂತೊಂದುಲ್ಲ ಜಾಸ್ತಿ ಗಮ್ಮತ್ ಮನ್ಪೆರಪೋದು ಓವರ್ ಕಾನ್ಫಿಡೆನ್ಸ್ ನಮ್ಮದಾಲ ಮಂತಂಡ ತಪ್ಪ ಆಪುಂಡು. ಸೊ ಅಂಚದ ಗಮ್ಮತ್ ಏತುಂಡ ಆತ ಎಂಕಲ್ನ ಎಫರ್ಟ್ ಪಾಡ್ದು ಒಂಜಿ ಮೂವಿ ಕೊಡ್ತೆ. ಓಕೆ. ಸೊ ಡೈರೆಕ್ಟರ್ ಸರ್ ಇರ್ನ ಲೊಕೇಶನ್ ದಾಲನ ಇನ್ಸಿಡೆಂಟ್ ಉಂಡ ಫನ್ನಿ ಇನ್ಸಿಡೆಂಟ್ ಇರಿಗೆ ನೆನಪಿತ್ತು ನೋಡಲ್ಲ ಪನ್ಲೆ ಗಮ್ಮತ್ ತೆಲ್ತು ಒಂಜಿ ಮೂಜಿ ದಿನ ಬಂಜಿ ಮೇಲೆ ಆಗ್ತದೆ ಅಂಚದಾಲ ಅಂಚ ಕೆಲ ಉಂಡು ಅಂಡಿತ್ತೆ ಮಂಡೇ ಟೆನ್ಷನ್ ಅದೇ. ಓಕೆ, ಎಸ್ ಎಸ್. ಓಕೆ. ಸೊ ಟ್ರೈಲರ್ ಎಂಕುಲ್ ತೂದ್ ಬತ್ತಾ ಒಂಜಿ ಟೀಸರ್ ತೂಕ ಸರ್ ದಾಯಪಂಡ ಟೀಸರ್ ನಮ್ಮ ಫಸ್ಟ್ ಬುಡ್ನಾಗ ಬಾರಿ ಇಂಟ್ರೆಸ್ಟಿಂಗ್ ಆದಿತ್ತು. ಓಕೆ. ಸೊ ಅವೊಂಜಿ ಕುಡೊಂದ್ಸತಿ ತೂಕ ಬಂದು ಹೆಂಗ್ ಫೀಲ್ ಆಗೋದು. ಓಕೆ. ಸೊ ವೀಕ್ಷಕರೇ ನಿಮ್ಗೋಸ್ಕರ ಟೀಸರ್ ಪ್ಲೇ ಆಗುತ್ತೆ ನೋಡಿ. ಸರ್ ಕಡೆಕೋ ದಾದಾಣದ ಪಂಡಿನೇ ಜೀರು ಕಡೆಕ್
ಓಕೆ ಸೊ ಸರ್ ಟೀಸರ್ ಅಂತೂ ಬಾರಿ ಸೂಪರ್ ಬೈದಿದೆ ಮೇನ್ ಆದ ಟೀಸರ್ ಐಟ್ ದುಮ್ಮು ಈ ಮೋಷನ್ ಪೋಸ್ಟರ್ ಅವು ಬಾರಿ ಶೋಕ್ ಆತನದೆ ಅವು ದಾದನ ಒಂಜಿ ಕ್ರಿಯೇಟ್ ಮಲ್ತನದು ಅದರ ಒಂಜಿ ಡಿಮಾಂಡ್ ಪಂಡ ಕೆಲವೊಂದು ಸತಿ ಈ ಫಿಲ್ಮ್ ಒಂಜಿ ಮೇನ್ ಆದ ನಂಗೆ ಟ್ರೇಲರ್ ಆಯ್ತು ಒವ್ವೇ ಮಲ್ತಂಡಲ್ಲ ಆಯ್ಕ್ ಮಸ್ತ್ ಒಂಜಿ ಬಾರಂದೆ ಪನೋಲಿ ಆಯ್ತು ಒಂಜಿ ಇತ್ತಂಡ ಮಾತ್ರ ಆ ಫಿಲ್ಮ್ ಜನ ಕುಲ್ತುಪ್ರೆ ಓಕೆ ದಾದನ ಉಪ್ಪು ಪನ್ಪಿನ ಒಂಜಿ ವಿಷಯ ಓಕೆ ಸೊ ತುಳುಟು ಒಂಜಿ ಪೋಸ್ಟರ್ ಮೋಷನ್ ಪೋಸ್ಟರ್ ಟೀಸರ್ ಒಂಜಿ ಆ ಲೈನ್ ಅಪ್ ಕಂತಿನ ಒಂದೇ ಫಿಲ್ಮ್ ಕರೆಕ್ಟ್ ಅದೇ ಎಸ್ ಓಕೆ ಸೊ ಈ ಇಡೀ ಫಿಲ್ಮ್ ಸರ್ ಇಡೀ ಫಿಲ್ಮ್ ಇರೆಗೆ ಆಸ್ ಅ ಡೈರೆಕ್ಟರ್ ಸೀನ್ ಭಾರಿ ಇಷ್ಟ ಆಪಿನ್ ಓ ಯಪ್ಪ ಪಾರ್ಪನ್ ಕ್ಲೈಮ್ಯಾಕ್ಸ್ ಓಕೆ ಕ್ಲೈಮ್ಯಾಕ್ಸ್ ಭಾರಿ ಇಷ್ಟ ಆಪುಂಡು ಅದೇ ಓಕೆ ಆ ಟೈಪ್ ಕಣ್ಣು ನೀರು ಬರುವ ಹೋಪ್ಫುಲಿ ಹೆಂಗೆ ಹೋಗ್ಫುಂಡು ಓಕೆ ಇರ್ನ ಮಾನೆ ತೂನ ಗೊತ್ತಾ ಎಸ್ ಸೊ ಎಲ್ಲ 100% ಅದೇ ಕಣ್ಣು ನೀರು ಬರ್ಪನ್ ಗ್ಯಾರಂಟಿ ಎನ್ನ ಪ್ರಕಾರ ಸ್ಟಾರ್ಟಿಂಗ್ ಮಸ್ತ್ ತೆಲ್ಪರ್ಲುಂಡು ಅನ್ಸಜ್ಜಿ ಓಕೆ ತೆಲ್ಪರ್ಲುಂಡು ಓಕೆ కొంచెం ఎమోషనల్ ఉంది తెల్తి పక్కన మనం చూడండి బలిపోడు అంత తెల్తి పక్క బలిపోడు లాస్ట్ బుల్పర్ అదే ఓకే సో ఏత్ సాంగ్స్ ఉంది సార్ 5 సాంగ్స్ వరకు ఓకే 5 సాంగ్స్ ఐట్ ఏత్ లవ్ సాంగ్స్ ಐಟ್ 3 ಜನಕ್ಕೆ 100% ಬೋಡಿ ರೆಡ್ ಓಕೆ ಆನಲ್ ಮೇರ್ ಬಾಯ್ ಬಿಡ್ ಮುಜೆ ರೀತ ರೆಡ್ ಮಾತ್ರ ಅಮ್ಮನ ಯಾವ್ ಬಕೊಂಜಿ ಇಮೋಷನಲ್ ಸಾಂಗ್ ಬಕೊಂಜಿ ಸ್ಟಾರ್ಟಿಂಗ್ ಫನಿ ಎಂಜಿ ನೆತ್ತ ಜಾಲಿ ಟೈಪ್ ಓಕೆ ಗಮ್ಮತ್ ಸಾಂಗ್ ಓಕೆ ಸೊ ಸಿಂಗರ್ಸ್ ಇರ್ ಸರ್ ಸಿಂಗರ್ಸ್ ಫಸ್ಟ್ ಸಾಂಗ್ ಸಿಂಗ್ ಮಲ್ತಿನಾರು ನಮ್ಮ ಪ್ರಕಾಶ್ ಮಹಾದೇವನ್ ಬಾರಿ ಫೇಮಸ್ ಓಕೆ ಅಜಯ್ ವಾರಿಯರ್ ಓಕೆ ಅಪ್ಪನ ಒಂಜಿ ಸಾಂಗ್ ಬಂತಿನಾರು ಬಾರಿ ಶೋಕ್ ಬಂತಿರ್ ಓಕೆ ಬೊಕ್ಕ ಸಂತೋಷ್ ವೆಂಕಿ ಕನ್ನಡದ ಮಲಮಲ್ಲ ಫಿಲ್ಮ್ ಸಾಂಗ್ ಬಂತಿನಾರು ಓಕೆ ಬೊಕ್ಕ ಒಂಜಿ ಸಂದೀಪ್ ಬಳ್ಳಾಲ್ ಬಂದಾರ ಹೊಸ ಪ್ರತಿಭೆ ಓಕೆ ಆರು ಓಕೆ ಬೊಕ್ಕ ವೈಷ್ಣವಿ ಕಿಣಿ ಬಂದು ಪೊಣ್ಣು ಅಂಚ ಓಕೆ ಆತ್ ಸಿಂಗರ್ಸ್ ಸಿಂಗ್ ಮಲ್ದೇರ್ ಓಕೆ ಸರ್ ಇತ್ತೊಂದು ಫಿಲ್ಮ್ ಎಲ್ಲ ಸಕ್ಸಸ್ ಆವುಡೆ ಸಕ್ಸಸ್ ಆಪುಡೆ ನೆಕ್ಸ್ಟ್ ಒಂದೇ ಟೀಮ್ ಪತ್ತೊಂದು ಫಿಲ್ಮ್ ಮಲ್ಪೋರ ಕೊಡಂಜಿ ಐತ ಬಗ್ಗೆ ನಮ್ಮ ಫಸ್ಟ್ ಇತ್ತೆ ಕಾನ್ಸಂಟ್ರೇಟ್ ಕನ್ನಡದ ಮಿತ್ತು ಅವರ ಆದ ರಿಲೀಸ್ ಆಯ್ನ ಕೂಡಲೇ ಬೊಕ್ಕ ಆಪುಂಡು ಅಂಚನೆ ನಮ್ಮ ಅದೆಲ್ಲ ಬುಡದು ಪೂಜೆ ನಮ್ಮ ಕಂಟಿನ್ಯೂ ಆಪುಂಡು ಈವನ್ ಎಡ್ಡೆ ಸಬ್ಜೆಕ್ಟ್ ಇತ್ತು ಖಂಡಿತವಾದ್ಲ ಆಪುಂಡು ಮಲ್ಪ ಇಜ್ಜಿಂದಿಚ್ಚಿ ಇತ್ತೆ ಎಂಕ್ಲ ಮೇನ್ ಕಾನ್ಸಂಟ್ರೇಟ್ ಪಂಡ ಇಂದು ಕನ್ನಡದ ಮಿತ್ತು ಇತ್ತೆ ಇಂದುವರ ఆయన ఎల్లకిందు ముగిను కన్నడ అయితే అయినది బేగద ఏకపండ మార్చ్ ఎగ్జామ్ ఉండు ఏప్రిల్ మే తోಲೆ అయినొంజి రిలీజ్ ಮಾಡ್ತಾರೆ ಓಕೆ ಸೊ ಮಲ್ಪ್ಲೆ ಸರ್ ಆಲ್ ದಿ ಬೆಸ್ಟ್ ಇರಿಗೆ ನೆಕ್ಸ್ಟ್ ಫಿಲ್ಮ್ ಬಟ್ ಯಾನ್ಲ ಫ್ರೀ ಇಲ್ಲ ಆಸ್ ಅ ಹೀರೋ ಓಕೆ ಖಂಡಿತವಲ್ಲ ಇರೋ ಒಂದು ರೋಲ್ ಕೊರ್ಕ ತೂಕ ಎಂಚಿನ ಆಪುಡು ಪೂರ ಅಂತ ಖಂಡಿತವಲ್ಲ ಸೊ ಇರೆಲ್ಲ ಒಂಚೂರು ಮೈಂಡ್ ಹಿಡ್ದಿಯೋ ಓಕೆ ನೆಕ್ಸ್ಟ್ ಸ್ಕ್ರಿಪ್ಟ್ ಬರಿಪುಂಡು ನಾಡಲ್ಲ ಓಕೆ ಇದು ಆಲ್ರೆಡಿ ಇರ್ನ ಸ್ಕ್ರಿಪ್ಟ್ ರೆಡಿ ಉಪ್ಪು ಐತೆ ನೆಕ್ಸ್ಟ್ ಫಿಲ್ಮ್ ಓಕೆ ಸೊ ಎರಡು ಒಂದು ಪ್ರಶ್ನೆ ನೋಡಿತ್ತೇನೆ ಸೊ ಈ ಒಂದು ಫಿಲ್ಮ್ ಐತೆ ಡೈರೆಕ್ಷನ್ ಫಸ್ಟ್ ಟೈಮ್ ಮಲ್ತಂದುಲ್ಲಾರೆ ಒಂದೆರಡು ದುಂಬು ದಾದ ಮಲ್ತಂದಿರ್ತಾರೆ ಪಂಡ ದುಂಬು ಅವೇ ಎಂಕಲ್ ಒಂಜಿ ಟೀಮ್ ಇತ್ತು ನಂಜಿ ಎಲ್ಲ ಟೀಮ್ ಇತ್ತು ಶಾರ್ಟ್ ಫಿಲ್ಮ್ಸ್ ಡಾಕ್ಯುಮೆಂಟರೀಸ್ ಅವು ಒಂಜಿ ಪೂರ ಮಲ್ತಂದಿತ್ತ ಓಕೆ ಸೊ ಅದಾಗಲ್ಲ ಮೈಂಡ್ ಒಂದು ಸ್ಕ್ರಿಪ್ಟ್ ಅವಂದು ಇತ್ತು ಸೊ ನಾವು ನೆಕ್ಸ್ಟ್ ಮಲ್ಲ ಮಾಡಿದ ಮಲ್ಪನಾಡು ಒಂದೇ ಬಂದು ಓಕೆ ಸೊ ನೆತ್ತೊಂಜಿ ಪ್ರಾಕ್ಟೀಸ್ ನಿಂಗೆ ಅಲ್ಪ ಮಲ್ತಂತ ಓಕೆ ಅಂಚ ಆಡಿಷನ್ಸ್ ಪೂರ ಮಲ್ದಾರೆ ಈ ಒಂಜಿ ಫಿಲ್ಮ್ಗೋಸ್ಕರ ಸೊ ಓವರ್ ಆಲ್ ಅದು ದಾದ ಪನ್ಪರ್ ಸರ್ ನಮ್ಮ ವೀಕ್ಷಕರಿಗೆ ಒಂಜಿ ಎಡ್ಡೆ ಮನಸ್ಸು ಒಂಜಿ ಎಡ್ಡೆ ನಮ್ಮ ತುಳು ಸಿನಿಮಾ ಬೈದಿಂಡು ಮಸ್ತ್ ಪ್ರಯತ್ನ ಮಾಡ್ಸ್ಲಿತ್ತದ ಒಂಜಿ ಸಾಧಾರಣ ಒಂಜಿ 2 ವರ್ಷದ ಒಂಜಿ ಮೇಹನತ್ ಪಾಡದು ಬಂಗ ಬತ್ತದ ಒಂಜಿ ಎಡ್ಡೆ ಫಿಲಿಮ್ ಬದ್ದ ಮಾತೆರ್ಲ ಬತ್ತದು ತುಳುನಾಡದ ಜನತೆಗಳು ಅಪೀಲ್ ಮಲ್ಪನಿಂದ ಆಯ್ತ ಬಲೆ ಟಾಕೀಸ್ ಇಡೇ ಪೋದು ಪಿಕ್ಚರ್ ತುಳ್ಳಿ ಅಂಚ ಒಂಜಿ ತುಳು ಭಾಷೆನ ಗೆಂದಾಲೆ ನಾನಾಯ್ನಾತ್ ಪಿಕ್ಚರ್ ಎಡ್ಡೆ ಪಿಕ್ಚರ್ ಬರ್ಡ್ ಪ್ರತಿ ಒಂಜಿ ಪಿಕ್ಚರ್ ಎಡ್ಡೆ ಇಂತನೇ ತೂತ್ ಗೆಂದಾಲೆ ಪಂಡದು ಯಾನು ಅಕ್ಲಕ್ಕೆ ಏನೊಂದಿಲ್ಲ ಸರ್ ಈ ಒಂಜಿ ಟೈಮ್ ಏರೆ ಗಾಂಡಲ ಥ್ಯಾಂಕ್ಸ್ ಪಂಡ್ರೆ ಪಂಡ ಮಸ್ತ್ ಜನ ಎಂಟರ್ ಅಂದ್ ಅವು ನಮಕ್ ಸ್ಟಾರ್ಟಿಂಗ್ ಹಿಡ್ದು ಈ ಪಿಕ್ಚರ್ ಒಂಜಿ ಏತ್ ಜನ ಹೆಲ್ಪ್ ಮಲ್ತಿದ್ದಾರೆ ಪಂಡ ಕೌಂಟ್ಲೆಸ್ ಎಂಕ್ಲೆಗಿತ್ತೆ ಅಕ್ಲ ಪುದರ್ದ ಎತ್ತಂಡ ಒಂಜಿ ನೂದ್ ಪುಟ್ಟದ ಬುಕ್ ಯಾವಂದ್ ಸ್ಟಾರ್ಟಿಂಗ್ ಹಿಡ್ದು ಬಿಗಿನಿಂಗ್ ಹಿಡ್ದು ಮಸ್ತ್ ಜನ ಹೆಲ್ಪ್ ಮಲ್ತಿದ್ದಾರೆ ಪ್ರತಿ ಒರಿ ಅಕ್ಲ ಈ ಪಿಕ್ಚರ್ ಏರೇರೆ ಎಂಕ್ಲೆಗ್ ಸಪೋರ್ಟ್ ಮಲ್ತಿದೆ ಹೆಲ್ಪ್ ಮಲ್ತಿದೆ ಪ್ರತಿ ಐಟು ಓವು ಅಕುಲ್ ಮುಕುಲ್ ಪಂಡದ ಮಸ್ತ್ ಜನ ಮಲ್ತಿದ್ದಾರೆ ಅಂತ ಮಾತೆರೆಕ್ಲ ಯಾನು ಈ ಇರ್ನ ಚಾನೆಲ್ ದ ಮುಖಾಂತರ ಮಾತೆರೆಕ್ಲ ಯಾನು ಸೊಲ್ಮೆ ಸಂದವೆ ಈರೆಕ್ಲ ಎಂಕ್ಲೆನ್ ಲೆತ್ತದ ಮೂಲು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಸರ್ ಈರ್ಲ ಪನ್ಲೆ ದಯಗೊತ್ತಂಡೆ ಆಸ್ ಅ ಫಸ್ಟ್ ಡೈರೆಕ್ಷನ್ ಪನೊಂದುಲ್ಲಾರೆ ಇರೋಗೊಂದು ಧೈರ್ಯ ಬರೋಡು ನಾನು ಇರೋ ಥ್ಯಾಂಕ್ಸ್ ಪನೋಡೆ ಅಪ್ಪನು ಓಕೆ ಪನ್ಲೆ ಸರ್ ಎಂಚ ವೀಕ್ಷಕರಿಗೆ ದಾದ ಪನ್ಪರುತ್ತೆ ನೆಕ್ಸ್ಟ್ ಎಲ್ಲ ಫಿಲ್ಮ್ ರಿಲೀಸ್
ಕಂಬಳ ಬೆಟ್ಟು ಬಟ್ಟನ ಮಗಲ್ ಸಿನಿಮಾ ಎಲ್ಲ ರಿಲೀಸ್ ಆವೊಂದುಂಡು ಒಂದು ಡೈರೆಕ್ಟರ್ ಆದ ಎನ್ನ ಸಿನಿಮಾ ಮಾತ್ರ ಆತು, ಪ್ರೊಡ್ಯೂಸರ್ ಆದ ಮೇರ್ನ ಸಿನಿಮಾ ಮಾತ್ರ ಆತು, ಇಡೀ ಎಂಟೈರ್ ದ ಟೀಮ್ ದ ಸಿನಿಮಾ ನನಗ ಒಂದು ಪ್ರೊಡ್ಯೂಸರ್ನ ಮಾತ್ರ ಸಿನಿಮಾ ಅಥವಾ ಡೈರೆಕ್ಟರ್ನ ಮಾತ್ರ ಸಿನಿಮಾ ಅಂದತ್ತು ಎಂಟೈರ್ ಟೀಮ್ ದ ಸಿನಿಮಾ ಪ್ರತಿಯೊರಿ ಟೀಮ್ ದ ಪ್ರತಿಯೊರಿಲ್ಲ ನೆಟ್ ಆತೆ ಹಾರ್ಡ್ ವರ್ಕ್ ಮಲ್ದೇರು ಆತೆ ಡೆಡಿಕೇಶನ್ ಕೊಡ್ತೇರು ಆತೆ ಪ್ರಮೋಷನ್ ಆವಡು ಪ್ರತಿಯೊಂಜಿಟ್ಲ ಆತಾಗಲು ಇನ್ವಾಲ್ವ್ಮೆಂಟ್ ಆವೊಂದುಲ್ಲೇರು ಪ್ರತಿಯೊರಿ ಎನ್ನನೆ ಸ್ವಂತ ಫಿಲ್ಮ್ ಬಂದು ಮಲ್ತೊಂದುಲ್ಲೇರು. ಸೊ ಒಂದು ದಯ ಮಲ್ತೊಂದುಲ್ಲೇರು ಪನ್ನ ಸಬ್ಜೆಕ್ಟ್ ಎಡ್ಡೆ ಉಂಡು. ಓಕೆ ಕಂಬಳ ಬೆಟ್ಟು ಬಟ್ಟನ ಮಗಲ್ ಪನ್ನ ಒಂದು ಓವೇ ಒಂದು ಕಾಸ್ಟಿಗೆ ಸಂಬಂಧಪಟ್ಟಿನ ಸಿನಿಮಾ ಅತ್ತೆ ಆತರ ಓವೇ ಒಂದು ಸಮುದಾಯ ತಿರ್ತು ಮಲ್ಪನು ಮೇಳು ಕೀಳು ಮಲ್ತ ಜೇಪಾವು ನಾವು ಪರ ಸೀನೇಜ್ ಸ್ಟೋರಿ ಕಂಪ್ಲೀಟ್ಲಿ ಡಿಫ್ರೆಂಟ್ ಇದೇ ಒಟ್ಟು ಅಷ್ಟು ವಾಟ್ಸ್ಆಪ್ ವೈಡ್ ನೆಟ್ ಪರ ಬರೋದು ಫೇಕ್ ನ್ಯೂಸ್ ಪೂರ ಮಸ್ತ್ ಕ್ರಿಯೇಟ್ ಮಲ್ತೊಂದುಲೆ ಅವು ಪಂಡ್ರೆ ಮಸ್ತ್ ಫೇಕ್ ನ್ಯೂಸ್ ಮಸ್ತ್ ಕ್ರಿಯೇಟ್ ಮಲ್ತೊಂದು ಸಕ್ಸಸ್ ತೋನಾಗ ವಂಚನೆ ಬರ್ಪುಂಡು ಅಂಚ ಐಕು ಇಕ್ಲ ಒಂಜಿ ಕೆಮಿಕಲ್ వచ్చి ಅಂಚ ಮಸ್ತ್ ಒಂಜಿ ಎಡ್ಡೆ ಬೇಲೆ ಅನಗ ಐಕ್ ಮಸ್ತ್ ಇಂದು ಬರ್ಪುಂಡು ಅಂಚ ಅದು ಒಯ್ಕಲ ನೆಕ್ ಪೋಚಿ ಬಲೆ ಪಿಕ್ಚರ್ ಟಾಕೀಸ್ ಪೋದ್ ಪಿಕ್ಚರ್ ತುಲೆ ಬಕ್ಕ ಪನ್ಲೆ ಸಿನಿಮಾ ತೂದು ಬಗ್ಗೆ ಅನಿಸಿಕೆನ್ ಮಾತಾಡಲ್ಲ ಪನ್ಲೆ ದಯಗಿನ ಪನ್ನ ನಮ್ಮ ಈತೊಂಜಿ ಕಷ್ಟ ಬಂತದ್ದು ಈತೊಂಜಿ ಮಲಮಲ್ಲ ಕಲಾವಿದರೇನ್ ಪತ್ತೊಂದು ನಮ್ಮನೆ ಸಮುದಾಯ ನಮ್ಮ ತಿರ್ಮಲ್ ಬರೆಗೆ ಆಪುಜಿ. ಸೊ ನಮ್ಮ ಐತ ಶ್ರೇಷ್ಠತೆ ಎಂತ ಜೇಪಾದ ನಮ್ಮ ತುಳುನಾಡದ ಶ್ರೇಷ್ಠತೆನ ನಮ್ಮ ಬ್ರಾಹ್ಮಣ ಸಮಾಜದ ಎದುರು ಎಂತ ಜೇಪಾದ ಬಕ್ಕ ನೆಟ್ ಒಂಜಿ ಭಟ್ರನ ಪಾಟ್ ಮಲ್ತನಾರ ಈ ಮೇನ್ ಭಟ್ರ ಕಂಬಳ ಅವೊಂಜಿ ಭಟ್ರೆ ಪೂಜೆದ ಭಟ್ರೆ ಭಟ್ರೆ ಪೂಜೆದ ಭಟ್ರೆ ಅದ ಭಟ್ರೆ ಪೂಜೆದ ಅವಲ ಭಟ್ರೆ ಅಂಚ ಆರೇನೆ ಯೂಸ್ ಮಲ್ತಿತ್ತೆ ಆರೊಂಜಿ ಮಲ್ಪನಾಗ ಆರು ಒಂಜಿ ಆರ್ನೇ ತಿಂಕ್ ಮಲ್ಪೋಜಾರ ಅಂಚ ನೆಟ್ ಮಸ್ತ್ ಜನ ಭಟ್ರೆ ನಕ್ಲು ಇನ್ವಾಲ್ವ್ ಆದ ಬೇಲೆ ಮಲ್ತ ಅವೇ ಒಂಜಿ ಸಮುದಾಯದ ಎಂಚಿನ ಐತನಲ್ಲ ಪಾಸಿಟಿವ್ ಖುಷಿ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡಿಟ್ಟು ಎಟ್ ದ ಫೈನಲ್ ಥಿಯೇಟರ್ ಪಿದೆ ಬತ್ತವನ ಓ ಅಂದು ಮಾರೆ ಅಂತ ಒಂಜಿ ಫೀಲ್ ಬರ್ಪುಂಡು ಪ್ರತಿಯೊರಿಯಾಗ್ಲ. ಸೊ ಒಂದೇನು ನೆಕ್ಸ್ಟ್ ಮಸ್ತ್ ಜನ ಹೆಲ್ಪ್ ಮಲ್ದೇರು ನಮ್ಮ ಇಡೀ ತುಳುನಾಡು ಇಡೀ ಶೂಟಿಂಗ್ ಟೈಮ್ ಆವಡು ನಮ್ಮ ಆಡಿಯೋ ಲಾಂಚ್ ಆವಡು ಪ್ರತಿಯೊಂಜಿ ಮಸ್ತ್ ಜನ ಹೆಲ್ಪ್ ಮಲ್ದೇರು. ಸೊ ಈ ಒಂಜಿ ಕಾರ್ಯಕ್ರಮದ ಮುಖಾಂತರ ನಿಗಲೆ ಮಾತಿರಲ್ಲ ಒಂಜಿ ಥ್ಯಾಂಕ್ಸ್ ವನ್ಪ ಅಂಚನೆ ಎಲ್ಲೆ ಸಿನಿಮಾ ರಿಲೀಸ್ ಆವೊಂದುಂಡು ನಿಗಲ ಮುಟ್ಟದ ಥಿಯೇಟರ್ ಲೇಡಿ ಪೋದು ಥಿಯೇಟರ್ ಡೇ ಬೋದು ಸಿನಿಮಾ ತೂದು ಆ ನಿಗಲ ಅನಿಸಿಕೆನೆ ಒಂದು 4 ಗಂಟೆ ಪಟ್ಟೊಂದು. ಓಕೆ ಸೊ ಮೇಡಮ್ ಇರ್ದದ ಪರ ಒಂದೊಂಜಿ ಹೊಸ ಜವನರ್ನೊಟ್ಟಿಗೂ ಸೇರ್ತದ ಒಂಜಿ ಅನುಭವಿ ಕಲಾವಿದರ್ನೊಟ್ಟಿಗೂ ಸೇರ್ದು ಮಿಂಗಲಾದ ಮಂದಿ ನಂಚಿತಿನ ಒಂಜಿ ಕತೆ ಇಡೀ ಸಮಾಜಡ್ ಒಂಜಿ ಪೊಣ್ಣಗೊಂಜಿ ಎಡ್ಡೆ ಸ್ಥಾನ ಕೊಡ್ತೇರೆ ಅಂಚಿತ್ತಿನ ಸ್ಥಾನನ ನನಾತ್ ಮಿತ್ತು ಕೊನಪಿನ ಒಂಜಿ ಫಿಲ್ಮ್ ಕಂಬಳ ಬೆಟ್ಟು ಭಟ್ರನ ಮಗಲ್. ಸೊ ಅಂಚಿತ್ತಿನ ಮೂವಿಗೆ ನಮ್ಮ ಏತ್ ಸಪೋರ್ಟ್ ಮಲ್ಪ ಆತೆ ಎಡ್ಡೆ ಪೊಣ್ಣುಲೆಗೆ ಏತ್ ಇಂಪಾರ್ಟೆನ್ಸ್ ಕೊರೋಡು ಅತ್ತಂಡ ಅಲೆಡ್ದು ಸಮಾಜಗ ದಾದ ತಿಕ್ಕೊಂಡು ಅತ್ತಂಡ ಸಮಾಜಡ್ದು ಅಲೆಗ ದಾದ ತಿಕ್ಕೊಂಡು ಒಂದೇನು ಯೂಸ್ ಮಾಡ್ತದ ಈ ಕಥೆನ ಎಡ್ಡೆ ಮಂತ್ ಬರೀತಾರೆ ನಮ್ಮ ಡೈರೆಕ್ಟರ್. ಸೊ ಒವ್ವೇ ರೀತಿ ಎರೆಗ್ಲ ಹಾಮ್ ಅಂಚಿತನ ಫಿಲ್ಮ್ ಆತ. ಸೊ ಒವ್ವೇ ಫೇಕ್ ನ್ಯೂಸ್ ಕೆಬಿಕೊರಂದೆ ಮಾತೆಲ್ಲ ಥಿಯೇಟರ್ಗೆ ಪೋದು ಸಿನಿಮಾ ತೂದು ನಿಕ್ಕಲ್ನ ಒಂಜಿ ಎಡ್ಡೆ ರಿವ್ಯೂಸ್ ಒಂಜಿ 4 ಜನಕ್ಕೆ ಪಂದ್ ಅಕುಲ್ನ ಥಿಯೇಟರ್ ಬತ್ತ ತೂದು ಒಂಜಿ ಎಂಕ್ಲೆಗ್ಲ ಸಕ್ಸಸ್ ಕಂತ ಕೊರಡಂದ ಕೇನು. ಓಕೆ ಅವು 100% ಈ ರೀತಿ ಪಾತ್ರನಾಗ ಅಕುಲ್ ಬರೋಡೆ ತೂಡೆ. ಓಕೆ ಸೊ ಗ್ರೇಟ್. ಅಂಡ್ ಸರ್ ಒಂಜಿ ರಪ ಬನ್ಲೆ ಓ ಥಿಯೇಟರ್ ಫಿಲ್ಮ್ ರಿಲೀಸ್ ಮಂಗಳೂರು ನಮ್ಮ ಜ್ಯೋತಿ ಮೇನ್ ಸೆಂಟರ್ ನಮ್ಮ ಉಡುಪಿಡ್ ನಮ್ಮ ಆಶೀರ್ವಾದ್ ಥಿಯೇಟರ್ ಆಶೀರ್ವಾದ್ ಅತ್ತಂದ್ರೆ ನಮ್ಮ ಐನಾಕ್ಸ್ ಮಣಿಪಾಲ ಬೊಕ್ಕ ಭಾರತ್ ಸಿನಿಮಾಸ್ ಮಣಿಪಾಲ ಉಂಡು ಅಂಚನೆ ಕಾರ್ಕಳಡ್ ರಾಧಿಕಾ ಉಂಡು ಪ್ಲಾನೆಟ್ ಉಂಡು ಮೂಡುಬಿದಿರೆಡ್ ಅಮರಶ್ರೀ ಉಂಡು ನಮ್ಮ ಪುತ್ತೂರು ಅರುಣಾಥ್ ಥಿಯೇಟರ್ ಬೆಳ್ತಂಗಡಿ ಸಂತೋಷ್ ಅಂಚನೆ ಸುಳ್ಳ್ಯಾಡ್ ತುಳುನಾಡದ ಮಾತಾ ಒಂಜಿ ಥಿಯೇಟರ್ ಎಂಕ್ಲೆ ಒಂಜಿ ಕಾಸರಗೋಡು ಥಿಯೇಟರ್ ಮಿಸ್ ಆಂಡೆ ಎಂಕಲು ಬುಕ್ ಮಲ್ತಿತ್ತ ಆಂಡ ಒಂಜಿ ಬೇತೆ ಸಂದ ಅವು ಎಂಕ್ಲೆ ನೆಕ್ಸ್ಟ್ ವೀಕ್ ತಿಕ್ಕಂಡು ಕಾಸರಗೋಡ್ಲ ಬೊಕ್ಕ ಒಂಜಿ ನಮ್ಮ ಮಡಿಕೇಗ್ಲ ನೆಕ್ಸ್ಟ್ ವೀಕ್ ಎಂಕುಲ ಇನ್ನು ಆಡ್ ಮಲ್ಪ ಈ ಒಂಜಿ ವಾರ ಅಕುಲು ಬೇತಕುಲು ಇರೋ ದುಂಬೈ ಮಲ್ತಿತ್ತೆ ಗಂಜ ಅವು ಒಂಜಿ ಸಮಸ್ಯೆ. ಸೂಪರ್. ಅಂಡ್ ಮಸ್ತ್ ಖುಷಿ ಅನ್ನಿಗಳ ಪಾತೇಡ್ದು ಅಂಡ್ ಇಂಚನೆ ಇನ್ನಿಕಲ್ಲ ತೆಲಿಕೆ 100% ಕಂಟಿನ್ಯೂಸ್ ಅದು ಪಡಿ ಎಲ್ಲೆಡ್ ಬಕ್ಕ. ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ತೆಗಲಿಗ ಅಂಡ್ ದೇವರೇ ಡಾಲ್ ಪಡ್ನಿಕಲಿನ ಅಂಡ್ ದಾದ ಪನ್ನಗ ಒಂಜಿ ಫಿಲ್ಮ್ ದಾದನ ಒಂಜಿ ಕಷ್ಟಪಡುತ್ತ ಮಲ್ದಾರೆ ಸೊ ಅಂಚನೆ 100% ಸಕ್ಸಸ್ ತಿಕ್ಕೊಂಡು. ಓಕೆ ಸೊ ಒಂದು ನಮ್ಮ ವೀಕ್ಷಕರೇ ನೀವು ಇವತ್ತು ಮಾತ್ರ ಅಂತಲ್ಲ
ಫಿಲ್ಮ್ ರಿಲೀಸ್ ಆದಮೇಲೆ ಸಕ್ಸಸ್ ಲೈವ್ ಅಂತ ಇದೆ ಮತ್ತೊಂದು. ಓಕೆ, ಸೊ ಮತ್ತೊಮ್ಮೆ ನಮ್ಮ ಫಿಲ್ಮ್ ಟೀಮ್ ಜೊತೆ ಮಾತಾಡಲಿಕ್ಕಿದೆ. ಸೊ ಕುಡೊಂದ್ಸತಿ ಮಾತಾಡಲಿಲ್ಲ, ಥ್ಯಾಂಕ್ಸ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಸೋ ಮಚ್. ಓಕೆ, ಎಸ್. ಸೊ ವೀಕ್ಷಕರೇ, ತುಂಬಾ ಖುಷಿ ಆಯಿತು. ಕಮಲಬೆಟ್ಟು ಭಟ್ರನ ಮಗಲ್ ಫಿಲ್ಮ್ ನಾಳೆ ರಿಲೀಸ್. ಸೊ ನಮ್ಮ ಫಿಲ್ಮ್ ಟೀಮ್ ಹೇಳಿದಾಗನೇ ಕಂಪ್ಲೀಟ್ ಸ್ಟೋರಿ ಆಗಲಿ, ಅದರಲ್ಲಿ ಕೆಲವೊಂದು ಟ್ವಿಸ್ಟ್ ಇದೆ. ಯಾವ ಟ್ವಿಸ್ಟು ಅದಕ್ಕೆಲ್ಲ ಆನ್ಸರ್ ನಾಳೆ. ಓಕೆ, ನಾಳೆ ಥಿಯೇಟರ್ಗಳಿಗೆ ಹೋಗಿ ಆ ಫಿಲ್ಮನ್ನು ನೋಡಿ. ಈ ಫಿಲ್ಮ್ ಟೀಮನ್ನು ಅವರ ಒಂದು ಆಸೆ ಇದೆ. ಸೊ ಒಂದು ಏನು ಆಸೆ ಅಂದರೆ ಸಕ್ಸಸ್ ಆಗಬೇಕು ಒಂದು ಫಿಲ್ಮು, ನೆಕ್ಸ್ಟ್ ಫ್ಯೂಚರ್ಗೆ ಒಂದು ಏನೋ ಒಂದು ಕನಸಿಟ್ಕೊಂಡಿದ್ದಾರೆ, ಅದೆಲ್ಲ ಸತ್ಯ ಆಗಲಿ. ಓಕೆ, ಸೊ ಇದೇ ಹೊತ್ತಿನ ವಿಶೇಷ ಕಾರ್ಯಕ್ರಮ ಏನು ಬರೋದು ನೆಕ್ಸ್ಟ್ ಯಾವುದಾದ್ರೂ ಒಂದು ಎಪಿಸೋಡ್ನಲ್ಲಿ. ಟಿಲ್ ದನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ. ಬಾಯ್.